ಪಂಡನ ನಿನ್ನಂಚಿನ ಬಡಿದಿ ಎಂಕೆ ಎಲ್ಲ ಹಿಡಿದ್ಬೇಕ ಆವಂದು ಎಲ್ಲ ಬೊಲ್ಪುಗು ಡೈವರ್ಸ್ ಕೊರ್ಪುಣೆ ಪಂಡದು ಮಣದಾನಿ ಬೊಲ್ಪುಗು ವಕೀಲರ್ನೆಲ್ಲಡೆ ಪೋನಾಗ ವಕೀಲರು ಬಡಿದಿನ ಕುಂಟಾರ್ದೊಂದು ಲೇರಿಗೆ ಆ ತನಗ ಅಂಡ್ ನೆಡ್ದ ಅವ್ವ ಪಂಡದು ಆ ಜನ ಬೇಗ ಬತ್ತು ಚಾಗನಿ ಇರುದಿಂಡಿಗೆ ಏಪಲ್ಲ ನಮ್ಮ ಅಂಚನೆ ನಮ್ಮ ಟೆನ್ಷನ್ ಮಲ್ಲ ಅಂದಿಗೆ ಪುಣಿ ಐಕ್ಯವರ ಟೆನ್ಷನ್ ಎಕ್ಸ್ಚೇಂಜ್ ಮೇಲೆ ಅಂದ್ ಮಲ್ತೇರಿಗೆ ಟೆನ್ಷನ್ ಇತ್ತೇನೆ ಪೂರ ಎಕ್ಸ್ಚೇಂಜ್ ಮಲ್ಪೋಗ ಅವ್ರಿ ನಂದು ಸಂಘಟಕ ಕಾರ್ಯಕ್ರಮ ನಿರ್ವಹಣೆ ಮಲ್ತೇರು ಅಕಲ್ನ ಟೆನ್ಷನ್ ಪೂರ ನಂಬರ್ ಪಾಟ್ನವಳು ಕಟ್ಟ ದಿಲೆ ಬೊಕ್ಕ ಬತ್ತು ನಂಬರ್ ವಯಸ್ಸಾಯಿನ ಪಂಡ್ಲೆ ಪೋನಾಗ ಏರ್ನ ಕಟ್ಟು ಏರ್ ಬೋರ್ಡರ್ಲ ಪತ್ತೊಂಬೋಲೆ ಎಂಕ್ಲನಲ್ಲ ಒಬ್ಜೆಕ್ಷನ್ ಇಜ್ಜಿ ಸರಿ ಪೂರ ಅಕಲ್ನ ಕಟ್ಟು ದಿಯರು ದೀದು ಸುರು ಮಲ್ತೇರು ಅಕಲ್ನ ಟೆನ್ಷನ್ ಬನ್ನಿಯಾರ ಅಂಡ ಸಂಘಟಕರಿಗೆ ಆಶ್ಚರ್ಯ ಹೆಂಚಿನ ಪಂಡ ಬಲ್ತೊಂದು ಬೋದು ಪೂರ ಅಕಲ್ನ ಕಟ್ಟನೆ ನಾಡೊಂದು ತುಂಬೊಂದು ಏರಿಗೆ ಆಡ್ದೆ ನಾವು ಮಾರ ಭಯಂಕರ ಉಂಟು ಟೆನ್ಷನ್ ಐಕಿನಿ ಟೆನ್ಷನ್ ಮರತ್ತದು ನಮ್ಮ ದಾಯ ಪಂಡ ಬಂದುಲೆ ನಮ್ಮ ಭೂಮಿಗೆ ಬಂದಾಗ ಸುರೂಕು ಮಲ್ತನ ಬೆಲೆ ನಮ್ಮ ಮಾತೆಲ್ಲ ಬುಲ್ತೀನಿ ಅಂದ ಒಂಜಿ ದಿನ ನಮ್ಮ ಪೋಯ್ ನಡೆದ್ಬೇಕ ಮನಸ್ಸು ಇತ್ತದ ಇಜ್ಜ ಅಂದೆ ನಾಳೆ ಜನ ಬುಲ್ಪೇರು ಬುಲ್ಪುನಾಕ್ಲು ಪೂರ ನಮ್ಮ ಮಿತ್ತು ಪ್ರೀತಿ ಇದ್ದದೆ ಬುಲ್ಪೇರು ಪಂಡ್ರೆ ಅಪ್ಪಜಿ 1 ಲಕ್ಷ ಪತ್ತ ಎಂದು ಬುಲ್ಪೇರಲ್ಲ ಯಾರು ಅದಕ್ಕೋಸ್ಕರ ನಾಳೆ ಜನ ಬುಲ್ಪುವರಿಗೆ ಗ್ಯಾರಂಟಿ ಬಣ್ಣಗಲ್ಲ ಬುಲ್ಪು ಪೋಯ್ ನಡೆದ್ಬೇಕಲ್ಲ ಬುಲ್ಪು ಅಂದ ನಮ್ಮ ಜೀವನೊಡಜಿ ತೆಲಿಕೆದ ಬುಲ್ಪು ಬರ ಅವಕಾಶ ಪುಣಗ ನಮ್ಮ ತೆಲಿಪೋಡು ಬಂದುಲೆ ಐಕೆ ಅಮಸರ ಮಲ್ಪೊಡ್ಚಿ ಇತ್ತೆಂಜಿನ ಪಂಡ ಏರೆಗಳ ತಾಳ್ಮೆ ಇಜ್ಜಿ ಶಾಲೆಗೆ ಸೇರ್ಸಾದ ನಡೆದ್ಬೇಕ ನಮ್ಮ ಬೋದು ಪಣ್ಪುಣೆಂಚಿನ ಸಾಲೆಡ್ ಸೊಂಟೊಡ್ದು ತಿರ್ತು ಪೊರ್ಲು ಪಾಟ್ಲೆ ಮಾಸ್ಟ್ರೆ ಯಾಣದಲ್ಲ ಖೇ ನೆರೆ ಬರ್ಪುಜಿ ಎನಡ್ದ ಆಪುಜಿ ಇಂದು ನಮ್ಮ ಪೂರ ಮಾಸ್ನಕ್ಲ ಜವಾಬ್ದಾರಿಗೆ ಬಾಡ್ದು ಬಿಡ್ತಾ ಸರಿ ಪಂಡೇರು ಪಂಡದು ಸೊಂಟೊಡ್ದು ತಿರ್ತಾರೆ ಬುಡಿಯರು ಇರುತ್ತೋಡ್ಲಿ ಮಣದಾನಿ 10ನೇ ಕ್ಲಾಸ್ ಹುಡುಗನ ಅಪ್ಪ ಶಾಲೆಗೆ ತೊಂದರ್ತೀರಿ ಆಯೆ ಪಂತಿಜೆ ಸರ್ ಏನ ಮೀಪನಗ ತೂಪೆ ಒಂಜಿ ಬರೆ ತೋಜುಂಡು ಮೊಲ್ಲು ಅಂಚ ದಾದಕ್ಕೆ ಇಂದ ಬರ್ತೀನಿ ಅಂತ 10ನೇ ಕ್ಲಾಸ್ ದಾನ ಅಪ್ಪೆ ಮೀಪಾವನಿ ಇದು ಪೂರ ಒಂಜಿ ನಮ್ಮನೆದ ನಾಟಕಗಳು ನಮ್ಮ ಬದು ಗೊತ್ತಿಲ್ಲ ಜೋಕ್ಲಾಗೆ ಕಂಟ್ರೋಲ್ ಇಜ್ಜಿ ಅಂಚ ಅವಾಗ ನಮ್ಮ ಅಡ್ವರ್ಟೈಸ್ಮೆಂಟ್ ಇಲ್ಲ ಆತೇತ ತರಕ್ಕೆ ಎಣ್ಣೆ ಬಾಡಿ ಬಿಟ್ಟದು ಕೂಡ್ಲೆ ಕೂಜಲ್ ಅಂತ ಬರ್ಪುಂಡ ಮುಂಚೆ ತೂಪುಣಿ ನಮ್ಮ 2 ಸರ್ತಿ ಎಣ್ಣೆ ಬಾಡುದು ಈಜಿಂದಾಂಡ ಉದುರುಂಡ ಅಂತ ತೂಪುಣಿ ಅಪ್ಪಣ್ಣ ನಂಗೆ ಬುರ್ಸೋದಿಜ್ಜಿ ಕಾಪರೆ ಬುರ್ಸೋದಿಜ್ಜಿ ಅಂಚನೆ ವಿದೇಶಕ್ಕೆ ಹೋಗಿ ಅವಳ ಒಂದು ಅಡ್ವರ್ಟೈಸ್ಮೆಂಟ್ ತೂಯೇಗೆ ಅಡ್ವರ್ಟೈಸ್ಮೆಂಟ್ ತೂಂಡ ಕೆಲವು ಸರ್ತಿ ಸಮಸ್ಯೆ ಹಾಕೊಂಡು ಮುದುಕರು ಯುವಕರಾಗುವ ಮಾತ್ರ 30 ದಿನದಲ್ಲಿಂದ ಬಾಡ್ದೆ ಪೋಣಗ ಅಮ್ಮೆರಿಗೆ ಎನ್ಪು ಆತಂಡ ಅಪ್ಪೆಗೆ ಎಲ್ಪ ವರ್ಷ ಆತಂಡ ಸುರುಕೆನ್ನ ಅಪ್ಪೆ ಅಮ್ಮನೆ ಜವಣೆ ಅಲ್ಪಡುದು ಅಂಡ ಮುಪ್ಪ ಮಾತ್ರ ಅಪ್ಪೆಗಳ ಅಮ್ಮೆರೆಗಳ ಪಾರ್ಸೆಲ್ ಮಲ್ತ ಕಡಪುಡಿ ದಿನ ಕೊಂಜೊಂಜಿ ಪರೋಡು ಕಾಕಾಜಿಲ ಬರೆತ್ತಿ 2 ವರ್ಷ ಕರಿದು ಬರ್ಪೇ ಎಂಚಿನೆಣ್ಣು ತೂಪುಣಿ ಪೋಣಗೊಂಜಿ ತುಳಸಿ ದೈಲ ಜಂಡಿಲ್ಲ ಬಣ್ಣಗ ಫುಲ್ ಗಾರ್ಡನ್ ನಡುಟ್ಟು ಅಪ್ಪೆ 18 ವರ್ಷದ ಜವಂದಿ ಆದ ನೀರು ಬಿಡೊಂದು ಲೆರಿಗೆ ಚೆಲುವೆಲ್ಲ ನಂದಿಂದಿತು ಚೆಲುವೆಲ್ಲ ನಂದಿಂದಿತು ಹೆಣ್ಣೋ ಹೂವ ಮುಡಿದು ಚೆಲುವೆ ತಾನಿಂದಿತು ದಾದಮ್ಮಂದು ಇರ್ನ ಕತೆ 17 ಮಾತ್ರೆಡು 17 ವರ್ಷದ ಜವಂದಿ ಆದ ಏತ ಶೋಕ ತೋಜೊಂದುಲ್ಲಾರು ಪಂಡದು ಸುಖ ಕಷ್ಟ ಪಾತಿರದು ಇಲ್ಲಲ್ದುಲಾಯ್ ಪೋಪೆ ಮಂಚದ ಮಿತ್ತು 1.5 ಫೀಟದ ಬಾಲೆ ಜೆತ್ತದು ತಂದುಂಡು ಅಮ್ಮ ಅಂದು ಪಂಡೆ ಮಗ ನಿನ್ನ ಅಪ್ಪಡ ಒರೋಣೆ ಮುಪ್ಪ ನಿಂಗೋಡ್ಚಿ ಎಡ್ಡೆತ್ತು ಪಂಡೆ ಯಾನು ಬೇಗ ಜಾವಣೆ ಆವಡು ಬಂಡೇರು ಮುಪ್ಪೆಣ್ಲ ಗುಳ್ಕಾಳ್ತೇರು ಮಗ ಸೊ ಇಂಕ 1.5 ಫೀಟದ ಬಾಲೆ ಆತೇರ ಅವ್ ನಿನ್ನ ಅಪ್ಪ ಬೇತೇರ್ಲತ್ತು ಹೊರ ಕಾರ್ ಪತ್ತದ ಆಶೀರ್ವಾದ ದೇತೋನು ಮೀಪಾದ ಪೌಡರ್ ಪಾಡ್ದು ಜೆಪಡಾಯ್ನ ತೇವಂಡೇರಿಗೆ ಅಪ್ಪೆ ಐಕ ನಮ್ಮ ಅಮಾಸರ ಮಲ್ತಂಡ ಅವ್ರವ್ರ ಅಂಚ ಬಂಗಾಪು ನಿನ್ನ ನಮ್ಮ ಮಲ್ಲ ಇಲ್ಲು ಕಟ್ಟೊಂದ ಇಲ್ಲ ನೆಮ್ಮದಿ ಪಂಪುಣಂಚಿನ ಒಂಜಿ ಕಮ್ಮಿ ಅದ ಮೊರನಿ ನೋಟ್ ಬ್ಯಾನ್ ಅನ್ನಂಗಲ ಅಂಚನೆ ಅಂಡು ಒಂಜಿ ತೆಗಿಡ ಕಾಸಿಜ್ಜಿ ಇಲ್ಲಲ್ಲ ಕಾಸಿಜ್ಜಿದಾಗ ಮಂಡೆ ಹೆಚ್ಚ ಸೀದಾ ಬೀಚಿಗೆ ಹೋಯ್ತು ನಂಗೆ ಇಲ್ಲ ಸುಖ ದಿಕ್ಕುಜಾತ ಬೀಚಿಗೆ ಹೋಯ್ರು ಬೀಚಿನ ಕುಲ್ಲೊಂದು 5 ನಿಮಿಷ ಆದ ಬಡದೆ ಮಂಡಲಕ್ಕೆ ಗಂಟೆ 5 ಸಾವಿರ ಬೋರ್ಡ್ರ ಕೊಡ್ತೆ 5 ಸಾವಿರ ಉಂಡು ಎಂಚ ಇಲ್ಲ ಒಂದು ಬಿದಾಟ ಗಂಟೆ ಬಗ್ಗುದು ಅಂಡ ಸಂಕಟ ಅಂಡಲ್ಲಿ ಇಲ್ಲೇ ಬಂತು ಅಂಡ ಇಡಬೇಡ ಬರಪ್ಪಣ ಬೆಲೆ ನಾ 5 ಸಾವಿರ ಎಂಡ ಇಜ್ಜಿ ಬೊಕ್ಕ ಸಂಪಾದನೆ ಮಲ್ತು ಕೊಡ್ಪೇನೆ ಎಂಚ ಮಾರ್ಬಣ್ಣದಲ್ಲ ಗಡ್ಲ ಅಂಚತ್ತೆ ಅವಳೊಂದು ಬೋರ್ಡ್ ಮಾಡಿದಿರ್ತುಲೆ ಇಲ್ಲಿ ಜೀವ ಬದುಕಿಸಿದವರಿಗೆ 5,000 ರೂಪಾಯಿಗಳ ಬಹುಮಾನ ಅಂದಿದ್ದೆ ಏರ್ನ ಬದುಕಾವಣೆ ಏರ್ನಲ್ಲ ಅಜ್ಜಿ ಯಾನ ಬೋದಲ್ಲ ಆಗಿವೆ ಈ ನಾನು ಒಯ್ತು ಮಿತ್ತು ಮಾಡು 5,000 ದಿಕ್ಕು ಸುಳ್ಳ ಬಾಡು 1 ವಾರ ಗಂಡು ಪಕ್ಕದ ವಿಷಯ ಪಕ್ಕದ ಕಂಡನಿ ಬಂಡೆ ಜೀವಮಾನೋಡು ಸುರುತ್ತ ಐಡಿಯಾ ಕೊರೊಂದುಲ್ಲ ಲಾಯ್ಪು ಹೋದು ಕುಡುಂಬ ಲಾಯ್ಪುನಾಗ ಮೋಣ ಇಂಚಿ ತಿರ್ಗಾಯನಂಚಿನ ಕಂಡನಿ ದಾಣೆ ಮಲ್ತಲ್ಲ ತಿರ್ಗಿದೆಲ್ಲ ಹೋಗ್ಬಿಡಿ ಹಳೆ ಬಂತೆ ಮೀನ್ಯಾರ ಗೊತ್ತಿತ್ತು ಮೀನೊಂದು ಸೈಡ್ಗೆ ಬರ್ತದ ಬಂಡಲಕ್ಕೆ ಬದುಕಾರ ಬರ್ಪೆ ಬಂಡದು ಬರಂದ್ರೆ ಆತನಗ ಕಂಡನಿ ಮಂಡೆಗೆ ಈ ಪೋಣಗ ಅಮಾಸರ ಮಲ್ತ ನಿಗ್ಲೆ ಪೊಂಜನಕ್ಲೆ ಗೊಂತೆ ಅಮಾಸರ ಜಾಸ್ತಿ ಪೋಣಗ ಅಮಾಸರ ಮಲ್ತ ಇಂಕ ಬೇಜಾರಾಯ್ತಿ ತಿರುಗಿದು ಬರಿಯರದ ಅಮಾಸರ ಮಲ್ತ ನಿಧಾನ ಅಂಡಿ ಅವಳು ತಿರ್ತು ಬೋರ್ಡ್ ಪೂರ್ತಿ ಓದ್ಯಾನ ಇಜ್ಜತ್ತ ಬೋರ್ಡ್ ತಿರ್ತದೂ ಲಾಗೇನು ತೂ ನಗ ತಿರ್ತು ಬರೆದಿತ್ತು ಇಲ್ಲಿ ಸತ್ತವರ ಕುಟುಂಬಕ್ಕೆ 5 ಲಕ್ಷ ಪರಿಹಾರ
ಈ ಇತ್ತೆ ಸ್ವಲ್ಪ ಬೊಕ ಸೈಪ ಇತ್ತೆ ಸ್ವಲ್ಪ ಬೊಕ ಸೈಪ ಅಂತ ಯಾನ ಕಾಪುಣಿ ಮಾರ ಇದೆ 5 ಲಕ್ಷ ಲಜ್ಜಿ 5 ಸಾರ ಲಜ್ಜಿ ಬರ ಇಲ್ಲಡೆ పోయింది ಅದಕ್ಕೋಸ್ಕರ ಇನಿ ನಮ್ಮ ಅಮಸರ ಮಲ್ಪನೆ ಬಡ್ಚಿ ಕೊರ್ನಂಚಿನ ಸಮಯಡು ನಿಕ್ಲೆಗೆ ತೂಕ ಹುಚ್ಚು ನಲಿಪಾವಳಿ ತಾಕತ್ತಿನ ಕಾಳಿಂಗ ಸರ್ಪ ನಲಿಪಾಕ ಆಯ್ಜಿಂದ ಕೇರಿ ಉಂಡೆ ಅವು ಆಯ್ಜಿಂದ ಒಳ್ಳೆ ಉಂಡೆ ಅವು ಆಯ್ಜಿಂದ ಪಗೆರೆ ಉಂಡೆ ಓಳ ಆಯ್ಜಿನ ನಕ್ಕುರುಂಡೆ ಅದಕ್ಕೋಸ್ಕರ ಎಂಚಿನ ಒಂಜಿ ಪ್ರಯತ್ನ ಮಲ್ಪಕ ಬಂದುಲೆ ಇನ್ನು ದಾನ ಆತನೊಂದು ಬಂಡ ಪಣ್ಣನಿಕೇನುಜ ಸಮಾಜ ಸರಿ ಇಜ್ಜಿ ಪಂಪಣಂಚಿನ ಒಂಜಿ ನಮ್ಮ ಸಮಾಜಡು ರಡ್ಡು ರೀತಿಯ ವಿರುದ್ಧ ಎನ್ನುವುದು ಒಂದಿಲ್ಲ ನಮ್ಮ ಇಲ್ಲದ ವಿದಾಯದ ಮಾರ್ಗಡೆ ಒಂಜಿ ಆಂಬುಲೆನ್ಸ್ ಪೋಣಂದ ನಂಗೆ ಪೂರ ಮಂಡೆ ವೆಚ್ಚ ಹಾಪುಂಡು ಛೇ ಏತು ಬಂಗ ಬರೋದಿಲ್ಲರ ಅದನ್ನ ಆಸ್ಪತ್ರೆಗೆ ಅಡ್ಮಿಟ್ ಮಾಡ್ತಿದ್ದ ಡಿಸ್ಚಾರ್ಜ್ ಮಲ್ಪರ ಬಂಗಾರ ಅಡವು ದೀಪನಕ್ಲೆ ಏತೋ ಜನ ಜಾಗ ಮಾರುನಕ್ಲೆ ಏತೋ ಜನ ಏತು ಲಕ್ಷ ಖರ್ಚಾಂಡಲ ತೊಂದರೆ ಇಜ್ಜಿ ಡಾಕ್ಟ್ರೆ ಬದುಕಾದ ಕೊರ್ಲೆ ಪಂಪಣಂಚಿನ ಒಂಜಿ ವರ್ಗ ನನೊಂಜಿ ದಿಗಡೆ ಜೀವ ದೆಪ್ಪುಣಂಚಿನ ಒಂಜಿ ವರ್ಗ ಆಲೋಚನೆ ಮಲ್ಪಲೆ ಎಮರನೊಂಜಿ ವೃದ್ಧಾಶ್ರಮಗೂ ಒಣಸು ಬೈದಿದ್ದು ಮಾತೆಲ್ಲ ಉಣೊಂದುಲ್ಲೇರು ಅಂಡ ಒಂಜಿ ಪೊಂಜೋ ಕಣ ನೀರು ದೆತ್ತೊಂದುಂಡು ದಾಯಪ್ಪ ಇರು ಉಣಂದೆ ಕಣ ನೀರು ದೆತ್ತೊಂದುಲ್ಲ ಅಂದ ಕೇಳಿನಾಗ ಕೈತಲದ ಫ್ಲಾಟ್ ಎನ್ನ ಮಗನ ಇಲ್ಲೋಕೆಲಾತದ್ದು ಐನ ಒರಿನ ಒಣಸನ ಎನ್ನ ಮಗೆ ಆಶ್ರಮಕ್ಕೆ ಕಡಪಡ್ದು ಕೊರ್ತೆ ಎನ್ನ ಮಗನ ಇಲ್ಲೋಕೆಲ್ದ ಒಣಸಲ ಒಂಜಿ ಮಧ್ಯಾಹ್ನ ಉಣುಪುಣ ಭಾಗ್ಯ ಎನ್ನ ಬಾಲ್ಗಿಜ್ಜಾದ ಬೋರ್ಡತ್ತ ಪಡ್ಡದು ಆ ಅಪ್ಪೆ ಕಣ ನೀರು ಬಾಡ್ನಂಚಿನ ಒಂಜಿ ಸಮಾಜನ ಒಂದಿಲ್ಲ ಏನಂಡ ಖಂಡನೆ ಬಡಿದ ನಡೆದವಾಗ ಒಂಜಿ ಬಾಲೆ ಆಯ್ತಿಂದ ಅಂಡ ಲಕ್ಷಗಟ್ಟಲೆ ರೂಪಾಯಿ ಮರದು ಮಲ್ಪಣಂಚಿನ ಖಂಡನೆ ಬಡಿದಿ ಲಕ್ಷಗಟ್ಟಲೆ ರೂಪಾಯಿದ ಪರಕೆ ಬಂಡದ ಬಾಲೆ ಆಪಣ ಅಂತ ಉಪಣಂಚಿನ ಖಂಡನೆ ಬಡಿದಿ ನನೊಂಜಿ ಕೋಟಿ ಟಿವಿ ಬರ್ಪಣ ನ್ಯೂಸ್ಗೆ ಏನಾಗ ಆಘಾತ ಹಾಕೊಂಡು ನವಜಾತ ಶಿಶು ಚರಂಡಿಯಲ್ಲಿ ಬತ್ತೆ ನವಜಾತ ಶಿಶು ಮೋರಿಯಾಡಿಯಲ್ಲಿ ಬತ್ತೆ ನವಜಾತ ಶಿಶು ಕಸದ ಬುಟ್ಟಿಯಲ್ಲಿ ಬತ್ತೆ ಮುರಣಂಜಿ ಅಪ್ಪೆ ಬಾಲೆನ ಪೆದ್ದದು ಗಜದ ಬುಟ್ಟಿಗೆ ಬಾಡ್ದು ಬೋತಂದ್ರೆ ಜೀವ ಇತ್ತಿನ ಬಾಲೆನ ರಡ್ಡು ನಾಯಿಲು ಹೋಯ್ತು ತಿಂಪುಣಂಚಿನ ದೃಶ್ಯ ಒಂದಿಲ್ಲ ಒಂಜಿ ಕೊಟ್ಟು ಬಾಲನ ಕೊಡೋದು ಕಜಾವದ ಬುಟ್ಟಿಗೆ ಪಾಡಿ ಅಂತ ಕರ್ನಾಟಕ ರಾಜ್ಯದ ಮಂಡ್ಯ ಜಿಲ್ಲೆಡು ಒಂಜಿ ಅಪ್ಪೆನೇ ಕೊಡೋದು ಕಜಾವದ ಬುಟ್ಟಿಗೆ ಪಾಡ್ದಿತ್ತು ಕಟ್ಟನ ಬುಡ್ಪಾತೂನಾಗ ಗೊತ್ತಾಂಡು ಇದು ಎಂಚಿನ ಜೀವಂತ ವಸ್ತು ಒಂದು ಕಟ್ಟನ ಬುಡ್ಪಾತೂನಾಗ ಪರತ್ತು ಬೆಡ್ಸಿಟ್ಟು ಆ ಅಪ್ಪೆನ ಕಟ್ಟದ ಪಾಡದೆ ನಾಲಾಯಿ ಬಿದಾಯ ಪಾಡ್ದು ನೀರು ನಟ್ಟೊಂದುಂಟು ಅಪ್ಪೆ ಇಲ್ಲಿ ಬಡವರನ ಜೋಕುಲು ಏರಂದಾಂಡ ಅನಾಥಾಶ್ರಮ ಮಡಿತಿರಂದಾಂಡ ನಮ್ಮ ಏರ್ಲ ಮಂಡೆ ಬೆಚ್ಚ ಮಲ್ಪಡಾಯನಂಚಿನ ಅಗತ್ಯ ಜಾಣ ಬಂದುಲೆ ಶ್ರೀಮಂತರನ ಅಪ್ಪೆ ಮೇದಾಯ ವೃದ್ಧಾಶ್ರಮಡುಲ್ಲಿருந்து ನಮ್ಮ ಮಾತೆರ್ಲ ಆಲೋಚನೆ ಮಲ್ಪಡಾಯನಂಚಿನ ಒಂಜಿ ಪರಿಸ್ಥಿತಿ ಬೈದಿದ್ದು ಎಂಕ್ಲೆಲ್ಲಾಡೆ ಮೊಬೈಲ್ ಬೈದಿದ್ದು ಇಂಟರ್ನೆಟ್ ಬೈದಿದ್ದು ಕಂಪ್ಯೂಟರ್ ಬೈದಿದ್ದು ತಂತ್ರಜ್ಞಾನ ಉಳಾಯಿ ಬತ್ತದ ಪುಣ್ಯ ಮಾನವೀಯ ಸಂಬಂಧ ಪೂರ ದೂರ ಅದು ಪೋತನು ಬಂದುಲೆ ಐಕೆ ನಮ್ಮ ಹಿರಿಯಾಗ್ಲು ಬಂಡೇರು ತಂದೆ ತಾಯಿ ಬಾಲ್ಯದಲ್ಲಿ ಮಕ್ಕಳಿಗೆ ಅಕ್ಕರ ವಿದ್ಯೆ ನದಿಪದಿರ್ದೊಡೆ ಕೊಂದಂ ಲಕ್ಕ ಧನವಿರಳು ಗಿಡಗುಂ ಚಿಕ್ಕಂದಿನ ವಿದ್ಯೆ ಬರಗು ಚೂಡಾರತ್ನ ಅಕ್ಷರಾಭ್ಯಾಸ ಒಂಜಿ ಕಲ್ಪಂಡ ಯಾರೋ ವಿದ್ಯಾಭ್ಯಾಸ ಪೊಕ ಜೋಕುಲು ಅಪ್ಪೆ ಅಮ್ಮನ ತೂವ ನೋಡು ಬಂದ್ಪುಣಂಚಿನ ಒಂಜಿ ಶಾಸ್ತ್ರ ಎತ್ತಂದು ಇತ್ತೆ ಖಾಲಿ ವಿದ್ಯಾಭ್ಯಾಸ ಕೊರಂಡ ಯಾವ ಒಂಜಿ ಮೊಬೈಲ್ ಎತ್ತು ಕೊರಡುಚ ಮೊಬೈಲ್ ದೊಟ್ಟಿಗೆ ಜಾಗ ಮಲ್ತದಿಯೋಡು ಇಲ್ಲು ಮಲ್ತದಿಯೋಡು ಆಸ್ತಿ ಮಲ್ತದಿಯೋಡು ಬ್ಯಾಂಕ್ ಕಾಸು ಮಲ್ತದಿಯೋಡು ಈತು ಪೂರ ಮಲ್ತು ನಡೆದು ಬಕ್ಕಲ ತಿರುಗದು ನಮಗೆ ಹೆಣ್ಣು ನ್ಯೂಸು ಆಸ್ತಿಗಾಗಿ ತಂದೆಯ ಕೊಲೆ ಆಸ್ತಿಗಾಗಿ ತಾಯಿಯ ಕೊಲೆ ಆಸ್ತಿಗಾಗಿ ವೃದ್ಧೆಯ ಕೊಲೆ ಆಸ್ತಿಗಾಗಿ ತಾಯಿ ಮತ್ತು ಮಗ ಸೇರಿ ಗಂಡನನ್ನು ಹೋಮಕ್ಕೆ ಹಾಕಿ ಕೊಲೆ ಪಂಪುಣಾಡೆ ಮುಟ್ಟ ನಮ್ಮ ಪರಿಸ್ಥಿತಿ ಎತ್ತುದನ್ನು ನಾಂಡ ಐಕ್ಯ ನಮ್ಮ ಹಿರಿಯಾಗ್ಲು ಬಂಡೇರು ನಿಮ್ಮ ಮಕ್ಕಳಿಗೆ ಆಸ್ತಿ ಮಾಡಿಡುವುದಕ್ಕಿಂತ ನಿಮ್ಮ ಮಕ್ಕಳನ್ನೇ ಆಸ್ತಿಯನ್ನಾಗಿ ಮಾಡಿ ಪಾರಿಶೋಕದ ಪಾತ್ರ ಐಕೆ ಚಾಣಕ್ಯ ಒಂಜಿ ಸೂತ್ರ ಪಂಡೆ ಸಂಸಾರಡು ಎಂಚ ಜೋಕ್ಲಿನ ಮಲ್ಲ ಮಲ್ಪೊಡು 5 ವರ್ಷ ಮುಟ್ಟ ಮಾತ್ರ ನಿಕ್ಲ ಜೋಕ್ಲಿನ ಮೋಕೆ ಮಲ್ಪುಲೆ 6 ವರ್ಷದ್ದು 14 ವರ್ಷ ಮುಟ್ಟ ತಪ್ಪು ಮಲ್ತೆರಂದಾಂಡ ಶಿಕ್ಷೆ ಕೊರದಲ ಅವು ತಪ್ಪುನು ತೋಜಿಪಾದ ಕೊರ್ಲೆ 14 ವರ್ಷದ್ದು ಬಕ್ಕ ನಿಕ್ಲ ಜೋಕ್ಲಿಗೆ ಜೋಸ್ತಿಗೆ ಬುದ್ಧಿ ಬಂಡ್ಲೆಕ್ಕ ಪಂಡ್ಲೆ ದುಂಬು 7 ಒರಂಬೈಪುನಗ ಸರಿ ಮೋಕೆ ಲಜ್ಜಾಂಡ್ ಬರ್ತ್ಡೇ ಲಜ್ಜಾಂಡ್ ಇನಿ ಒಂಜಿ ರಡ್ಡಿಪ್ಪುಣೆ ಮೋಕೆ ಅಲ್ಪಂದೆ ಆಪುಂಡ ಪ್ರೈಮರಿಡ್ ಮೋಕೆ ಹೈಸ್ಕೂಲ್ಡ್ ಮೋಕೆ ಕಾಲೇಜ್ ಇಡ್ಲಾ ಮೋಕೆ ಫೈನಲ್ ಇಯರ್ ಡಿಗ್ರಿಗೆ ಬತ್ತನಂಚಿನ ಪೊಣ್ಣನ ಅಪ್ಪೆ ಎಂಡ ಪಣ್ಪುಣಿ ಒಂಜಿ ಬಟ್ಟಲ್ ದೆಕ್ಕೆರೆಯಾನಾಳ್ಡ ಬುಡು ಪೂಜಿ ಸರ್ ದಾಯಿ ಈ ಓದು ಬಂಗಾರು ಈ ಓದು ಕುಂಟು ಸರು ಓಳದ ಎತ್ತು ಬಾಳಿಯಲ್ಲ ಅವಳೇ ಯಾನ್ ಅಲ್ದು ನಾಡ್ದು ಕೊಣದು ಅರ್ಧುನೆ ಸರ್ ದಾಯಿ ಈ ಓದು ಮಗ ಈ ಓದು ಮುರಣಂಜಿನ ಹುಷಾರಿಜ್ಜಂದಕ್ಕೆ ಚಾ ಮಲ್ತು ಕೊರಿಯರ ಪಂಡೆ ಸರ್ ಕೊಣದು ಚಾಗ ರುಚಿಜಿದಾಯ ಎಂದು ತೂಪೆ ತೂನಾಗ ದಾಸೆಮಿ ಬಾಡ್ದಿತ್ತಲ್ಲ ಸರ್ ಹಿಡ್ದೊಕ್ಕ ಚಾಲ ಯಾನೆ ಮಲ್ಪುಣೆ ದಾಯಿ ಈ ಓದು ಮಗ ಈ ಓದು ಆಯ್ತಾರ ಸರ್ ಥರೆಡ್ದಲ್ಲ ಪೇಣು ಪೋಪುಂಡು ಪುರುಸೋತಿಜ್ಜಂದೆ ಯಾನೇ ದೆಪ್ಪುಣೆ ದಾಯೆ ಪಿರಾವಡ್ ಧ್ಯಾನ ಪೇಣು ದೆಪ್ಪುಣಗ ಈ ಎದುರುಡ್ದು ಓದು ಮಗ ಓದು ಎಂಚಿನ ಓದ ದೇವರೇ ಗೊರಿಯಾಗುತ್ತು ಪ್ಲಾಟ್ಫಾರ್ಮ್ ಹೀರೋ ಪ್ರಾಕ್ಟಿಕಲಿ ಝೀರೋ ನಮ್ಮ ಜೋಕಲಿನಿ ಐಡ್ದು ತಾಕತ್ತಿನ ದಾಂಡ ಒಲಿಂಪಿಕ್ಸ್ ಬಲ್ತದ ಬಂಗಾರ ಗುಣಪಣಂಚಿನ ಜೋಕುಲು ನಮ್ಮ ಇಲ್ಲಲ್ದ ಓಡತ್ತಂದೆ ಅಪ್ಪೆ ಅಮ್ಮೆ ಮಲ್ತದಿನ ಬಂಗಾರ ಪತ್ತೊಂದು ಬಲಿಪಣಂಚಿನ ಜೋಕುಲು ನಮ್ಮ ಇಲ್ಲಲ್ದ ಎರವಲ್ಲಿ ಐಕೋಸ್ಕರ ನಮ್ಮ ಜೋಕ್ಲಿನ ಎಂಚ ಮಲ್ಲ ಮಲ್ಪುಣಿ
ಇಜಿನ ಪ್ಲಾಟ್ಫಾರ್ಮ್ ಹೀರೋ ಎಂಕ್ಲ ಶಾಲೆಡ್ ಯಾನ ಮಾಸ್ಟರ್ ಶಾಲೆಡ್ ಪ್ರಬಂಧ ಸ್ಪರ್ಧೆ ಮಲ್ಪ ಎಂಕ್ಲ ಎಂಜಿನ ಜೂನ್ ಜುಲೈ ಜೋರವು ಪರಿಸರ ರಕ್ಷಣೆ ಪ್ರಬಂಧ ಎಲ್ಲ ಸೇರಿ ಬಂಡದ ಪೂರ ಜೋಕ್ಲು ಸೇರ್ದಾಂಡು ಪುಟಗಟ್ಲೆ ಕಾಕಾಜಿ ಕೊರ್ದಾಂಡು ಬರೆಯರು ಪುರ್ಸೋತಿಜ್ಜಾಂದೆ ಎಂಕ್ಲು ತಿದ್ಯ ಫಸ್ಟ್ ಸೆಕೆಂಡ್ ಥರ್ಡ್ ಫಸ್ಟ್ ದಿಕ್ಕಿನಾಗ ಪಾಟೆ ಸೆಕೆಂಡ್ ದಾಗ ಲೋಟೆ ಥರ್ಡ್ ದಾಗ ತಟ್ಟೆ ನಾ ಇಲ್ಲದಾಕ್ಲೆಲ್ಲ ಸಾಲ ಮಲ್ತೋಜಿ ಮೊಬೈಲ್ ಬತ್ತೊಂದು ತಿರುಗು ವಾರ್ಷಿಕೋತ್ಸವದ ನಿಂದೇನಿದೆ ತೋಣಿಯರೆ ಪಾಟೆ ಇಂಚದೇತೊಂದು ఆయన ಫೇಸ್ಬುಕ್ ಅಪ್ಲೋಡ್ ಮಲ್ತದಾಂಡು ವಾಟ್ಸಾಪ್ ದ DP ವಾಡ್ದಾಂಡು ಆಯ್ದೊಕ್ಕ ಇಲ್ಲಡೆ ಬತ್ತನಕ್ಲೆಗೆ ಆಜಿ ತಿಂಗಳು ಅವೇ ಪಾಟೆಡು ಸರ್ಬತ್ತು ಪಾಟೆ ಮಗಕ್ಕೆ ತಿಕ್ಕನ ಲೋಟೆ ಮಗಳಿಗೆ ತಿಕ್ಕನ ತಟ್ಟೆ ಎಂದು ಮಗಕ್ಕೆ ತಿಕ್ಕನ ಆಜಿ ತಿಂಗಳಾಂಡು ಪಾಟೆ ಹೊಟ್ಟೆ ಅಂಡು ಲೋಟೆ ñಕ್ಕಾಂಡು ತಟ್ಟೆಡು ನಾಯಿಗೆ ನುಪ್ಪು ಬಾಡ್ರೆ ಶುರುವಾಂಡು ಎಂಕ್ಲಿ ಏಪ್ರಿಲ್ 10ಕ್ಕೆ ದಾನೆ ಮಲ್ತಾ ಕೈತಲದ ಗುಜಿರಿ ಅಂಗಡಿದಾರನ ಲೆತ್ತ ಈ ಪೂರ ಪ್ರಬಂಧನು ಕಿಲೋಕ್ಕೆ ₹1 ಲೆಕ್ಕ ಮಾರ್ದಾಂಡು ಅಡೆಗೆ ಪರಿಸರ ರಕ್ಷಣೆ ಮುಗೀತು ಇಂಬೆ ಜೀವಮಾನುಡು ಒಂಜಿ ದೈ ನಡ್ತಿಜೆ ಪುಣ್ಯಾತ್ಮೆ ತತ್ತದ ಪಡ್ಕೆಲಾಯ್ ತೀಜೆ ದೈಕ್ ಪರಿಸರ ರಕ್ಷಣೆ ಫಸ್ಟ್ ಸಾಲು ಮರದ ತಿಮ್ಮಕ್ಕ ದಂಪತಿಲಿ ಜಲ್ಲಿಗೂ ತೊಂದಿತ್ತಾರೆ ಅಕ್ಲೆಗೆ ವಾ ಯೂನಿವರ್ಸಿಟಿ ವಿದ್ಯಾಭ್ಯಾಸ ಇಜ್ಜಾಣ ಜೋಕುಲಾಯಿಜಿಂದ ಮಂಡೆ ಬೆಚ್ಚ ಮಲ್ಪಣೆ ದೈಕ್ಲೇನೆ ಇಂಕಲ ಜೋಕುಲಂದು ಎನ್ನಗ ಪಂಡೇರು ಸಾಲು ದೈ ನಡಿಯರು ಬಂದುಲೆ ಇನ್ನು ಏತ್ ಸಾವಿರ ಮರಕ್ಕಲ ವಕ್ಕಲ ನಡ್ನ ಏತ್ ಪಕ್ಕಿಲೆಗೆ ಆಶ್ರಯ ತಾಣ ಒಂದುಂಡು ಏತ್ ಪರದು ಕೊರೊಂದುಂಡು ಏತ್ ನಿರೆಳು ಕೊರೊಂದುಂಡು ಏತ್ ಟನ್ ಆಮ್ಲಜನಕ ಬಿಡುಗಡೆ ಮಲ್ತೊಂದುಂಡು ಅಪಗ ಅವು ಪರಿಸರ ರಕ್ಷಣೆನ ಈ ಪಾಟೆ ತಟ್ಟೆ ಲೋಟೆ ಪರಿಸರ ರಕ್ಷಣೆನ ಅಂದ್ರೆ ನಮ್ಮ ಆಲೋಚನೆ ಮಲ್ಪಡಾಯನಂಚಿನ ಒಂಜಿ ಪರಿಸ್ಥಿತಿ ಇದನ್ನು ಬಂದುಲೆ ಐಕೆ ಜೋಕ್ಲೇನೆ ನಮ್ಮ ಕತ್ತಲೆ ಎಂದು ಬೊಬ್ಬೆ ಪಾಡು ನೆಡ್ದು ಒಂಜಿ ತಿಬಿಲೆ ಬೊತ್ತಾವಣಂಚಿನ ಬೇಲೆ ಮಲ್ಪುಗತ್ತ ಪಣ್ಪುಣಂಚಿನ ಕಾರ್ಯಕ್ರಮನೇ ಗೀತ ಸಾಹಿತ್ಯ ಸಂಭ್ರಮ ಒಂಜಿ ಎಡ್ಡೆ ಆಶಯದಿ ಒಂದು ಕಾರ್ಯಕ್ರಮ ಪ್ರಾರಂಭ ಮಲ್ತೊಂದುಲ್ಲ ಬಂದುಲೆ ಭರ್ಜರಿ ಚಪ್ಪಾಳಿಡೊಂಜಿ ಪ್ರೋತ್ಸಾಹ ಗಾಳಿಗೆ ಹೊಯ್ದಾಡುವ ಹಡಗನು ಎಚ್ಚರದಲ್ಲಿ ಮುನ್ನಡೆಸೋಣ ಸುತ್ತಲೂ ಕವಿಯುವ ಕತ್ತಲೆಯೊಳಗೆ ಪ್ರೀತಿಯ ಹಣತೆಯ ಹಚ್ಚೋಣ ಬಿರುಗಾಳಿಗೆ ಹೊಯ್ದಾಡುವ ಹಡಗನು ಎಚ್ಚರದಲ್ಲಿ ಮುನ್ನಡೆಸೋಣ ಎಚ್ಚರದಲ್ಲಿ ಮುನ್ನಡೆಸೋಣ ಕಲುಷಿತವಾದಿ ನದಿ ಜಲಗಳಿಗೆ ಮುಂಗಾರಿನ ಮಳೆಯಾಗೋಣ ಕಲುಷಿತವಾದಿ ನದಿ ಜಲಗಳಿಗೆ ಮುಂಗಾರಿನ ಮಳೆಯಾಗೋಣ ಹರಡಾಗಿರುವಿ ಕಾಡು ಮೇಡುಗಳ ವಸಂತವಾಗುತ್ತ ಮುಟ್ಟೋಣ ಹರಡಾಗಿರುವಿ ಕಾಡು ಮೇಡುಗಳ ವಸಂತವಾಗುತ್ತ ಮುಟ್ಟೋಣ ಕೊಂದು ಸುದೆ ನೀರು ಕೊಣೆಯರೆ ಉಣ್ಣುಲೆ ಸಾಲುಂಡು ಕಟ್ಯಗೆ ಹೂ ಪಾಡ್ದು ಕೊಡಿ ಪಾಡ್ದು ಬರೆದಿನ ಕೂಲಿ ಮುಳ್ಳುಂಡು ಒಟ್ಟಿಲ ಪುರುಬಾಲೆ ಲಕ್ಕದು ಅಪ್ಪೆನ ಲೆಪ್ಪುನ ಕೇನುಂಡು ಅಟ್ಟಿಲದ ಅಟ್ಟನೆ ಮಲ್ತೆರು ಪೊಂಜವು ಮಾಡುಡೆ ಪುಗೆ ಪೋಂಡು ಏದು ಶೋಕದ ಸಾಹಿತ್ಯ ನೆಟ್ಟು ಒಳಾಂಡ ಬಡ್ಚಾಂದನ ಉಂಡ ಬಂದುಲೆ ನನ್ನತ್ತ ಜೋಕ್ಲೆಗೆ ನಮ್ಮ ತುಳು ಮಣ್ಣದ ಗತ್ತು ತುಳು ಮಣ್ಣದ ಸಂಪ್ರದಾಯ ತುಳು ಮಣ್ಣದ ತಾಕತ್ತು ಕೂಡು ಕುಟುಂಬನು ಒಂಜಿ ಮಲ್ತದು ನೇಮ ತಂಬಿಲಾದೆ ತೋನುಣ ಜಾತಿ ಮತ ಕುಲ ಸಾರ ಉಪ್ಪಡು ನೀತಿ ಒಂಜೆ ಬದುಕುನ ಐಕ್ ಕೇವಲ ಸಿನಿಮಾದ ಮಾತ್ರ ದಾರ ಕೆಲವಿಲ್ಲ ದಾಳ ಮಂಡೆ ಹೆಚ್ಚೆ ಪುಜಿ ನಿಜವಾದ ಧಾರಾವಾಹಿದ ವಿಷಯ ಮಂಡೆ ಹೆಚ್ಚಾಗ್ಲಿ ಬೇಗ ಮೀ ಒಂದು ಬರ್ಪುಣಿ ಸಾಬುಣು ಪುರಕ್ಕೆ ಬಿಟ್ಟು ಬಾಕಿ ಬತ್ತದ ನಿಲ್ಕದು ಸಾಯ್ತೇಣ ಸೈತೇಣ ಇನಿ ಸೈಪೆಂದೇ ಇರತ್ತೆ ಸೈತಿಯೇನ ಇಲ್ಲ ಪೂರ ಜೀವ ಒಳ್ಳಿರ್ದೇವರೆ ನಮ್ಮ ದಾಯೆ ಬುಲ್ಪುಣಿ ಧಾರಾವಾಹಿದ ಸುರುತ್ತ ಕಂತಡು ಮೂಜಿ ತಿಂಗಳದ ಬಂಜಿನಾಲು 17 ಕಂತಾಣಲ ಪೆದ್ದುನ ದೋಜ್ಜತ್ತ ನೀನು ಸೂದುನಮ ಬಾಯಿ ಬಿಡು ಕೆಲವು ಸರ್ತಿ ನಮ್ಮ ಮಲ್ತೊಂಡು ಜೋಕಲು ಇಲ್ಲ 14 ಪಣಗ ನಮ್ಮ ಪಣ್ಪುಣಿಂಚಿನ ಹಾಸ್ಟೆಲ್ ಬೇ ನನ್ನ 2 ತಿಂಗಳತ್ತ ಫೆಬ್ರವರಿ ಮಾರ್ಚ್ ಒಂಜಿ ಪರೀಕ್ಷೆ ಮುಗಿಯಡು ಬಕ ಹಾಸ್ಟೆಲ್ ಅವ ಯಾವ ನಿನ್ನ ಯಾವ ನನ್ನ ಏನಾಡ್ದು ಸಾಧ್ಯ ಇಡೀ ಉಪದ್ರ ನಿನ್ನ ಬೊಲ್ಪಡ್ದು ಬಯ್ಯ ಮಟ್ಟ ಉಪದ್ರ ಅವೇ ಬಾಳೆ ಎಲ್ಲ ಅಂಜಿ ಪಣ್ಪು ಆಶ್ರಮ ತೂದು ಬರ್ತದೆಮ್ಮ ಹಾವಿ ನಾನಾ ಪುಚ್ಚಿ ಇಡೀ ರಾತ್ರಿ ಕೆಮ್ಮು ಆತ ಇದೇಗಿ ಚೆಮ್ಮಾಡು ಮುಳು ಒಂಜಿ ನಿಮಿಷ ನಿದ್ರೆ ಅಜ್ಜಿ ಆಶ್ರಮ ತೂದು ಬರ್ತದೆಮ್ಮ ಅದಕ್ಕೋಸ್ಕರ ಅನಿವಾರ್ಯ ಅಂಡ ಮಾತ್ರ ಹಾಸ್ಟೆಲ್ಗೆ ಬಾಡೋಡಿ ಇಜಿನ ಜೋಕುಳು 10ನೇ ಕ್ಲಾಸ್ ಮುಟ್ಟ ಅಪ್ಪ ಅಮ್ಮನೊಟ್ಟಿಗೆ ಉಳ್ತೊಡದು ವಿಠಲ ಮಾಸ್ಟರ್ ಪಣ್ಪಣೆತ್ತ ಶಿಕ್ಷಣ ತಜ್ಞರ್ಲ ಮಾನಸಿಕ ತಜ್ಞರ್ಲ ಪಣೊಂದುಲ್ಲೇರಿನಿ 14 ವರ್ಷೋಡು ಹೈಯೆಸ್ಟ್ ಡಿಪ್ರೆಷನ್ ಕಾಯಿಲೆ ಡಾಕ್ಟರ್ ಉಲ್ಲೇರ್ ಮುಲ್ಲಾರೆ ಗೊತ್ತು ಹೈಯೆಸ್ಟ್ ಮಾನಸಿಕ ಒತ್ತಡದ ಕಾಯಿಲೆ ಇನಿ ನಮ್ಮ 14 ವರ್ಷೋಡೆ ಜೋಕ್ಲಿಗೆ ಬರೊಂದುಂಡು ದಾಯಗಂದು ಬಂಡ ಒಂದುವೇ ಕಾರಣ
ಇಲ್ಲಲ್ಲ ಪರಸ್ಪರ ಮಾತುಕತೆ ಇಜ್ಜಿ ಮರಣ ಎನ್ಮನೋದು ಜೋಕ್ಲಿಪ್ಪುನಂಚಿನ ಕಾಲೇಜಿಗೆ ಓದಿತ್ತೇನೆ ಬಾರಿ ಶೋಕಡೆ ವಿಜ್ಞಾನ ಪ್ರದರ್ಶನದಾನೆ ಬಾರಿ ಶೋಕಡೆ ಮಾಡೆಲ್ ದಾನೆ ಪೂರ ಮಲ್ತಿತ್ತೇರಿ ಪೂರ ಎಡ್ಡೆ ಬಂಡೇನೆ ಫಸ್ಟ್ ಕ್ಲಾಸ್ ನಿಖಲ್ನ ಶಾಲೆ ನಾನು ಎಲ್ಲಿಯ ಪ್ರಶ್ನೆಗೆ ಏನ್ ನಿಖಲ್ಡ ಪ್ರತಿದಿನ ಏರು 10 ನಿಮಿಷ ಅಂಡಲ ಅಪ್ಪೆಮ್ಮಡ ಪಾತಿರ್ಬಾರ ಪ್ರತಿದಿನ ಏರು ಅಪ್ಪೆಮ್ಮೆ 10 ನಿಮಿಷ ಅಂಡಲ ನಿಖಲ್ಡ ಪಾತಿರ್ಬೇರು ಕೈದೇರ್ಪುಲೆ ಹೆಣ್ಮಣೋದು ಜೋಕ್ಲೆ 25 ಜೋಕುಲು ಸಮೇತ ಕೈದೇರ್ತೊಂದು ಇಜ್ಜೇರಂದಾಂಡ ಬಂದುಲೆ ನಮ್ಮ ಇಲ್ಲಲು ಮಾನವೀಯ ಸಂಬಂಧಲು ಏತ್ತು ಕಮ್ಮಿ ಆವೊಂದುಂಡು ಆಲೋಚನೆ ಮಲ್ಪುಲೆ ಐಕ್ಯ ನಮ್ಮ ಜೋಕುಲ್ಡ ಪ್ರೀತಿಡು 4 ಗಂಟೆ ಪಾತಿರುಡು ಪೂರ ಬರಿಕದಿ ಹಿಜಿಂದಾಂಡವರಿ ವಿದೇಶಕ್ಕೆ ಪೋಯಿ ಲಕ್ಷಗಟ್ಟಲೆ ರೂಪಾಯಿ ಸಂಪಾದನೆ ಆವೊಂದುಂಡು ಅಮ್ಮೇರ ಫೋನ್ ಮಲ್ತೇರು ಮಗ ಅಪ್ಪೆಗೆ ಜೋರುಂಡು ಅವರ ಬಲ ಮಗೆ ಫೋನ್ ಮಲ್ಪ ತಿರುಗುದು ಪರಿಹಾರ ಪುರುಸೋತಿಜ್ಜಪ್ಪ 10 ಲಕ್ಷ ರೂಪಾಯಿನ ಅಕೌಂಟ್ ಕ್ರೆಡಿಟ್ ಮಲ್ತದೆ ಎಡ್ಡೆ ಆಸ್ಪತ್ರೆ ಅಪ್ಪೆಗೆ ಮರ್ದು ಮಲ್ಪುಲೆ ಆಜಿ ತಿಂಗಳು ಅಮ್ಮೇರ ಫೋನ್ ಮಲ್ತೇರು ಮರದ ತೀರ್ನಾಥ ಮಲ್ತೆ ಮಗ ಅಪ್ಪೆ ಬದುಕು ಜಲ ಉರಿಯೇ ಮಗ ಎತ್ತ ಹೊರ ಬತ್ತದ ಅಪ್ಪೆನ ಪುಣಕ್ಕೆ ಸೂಕುರ್ದು ಪೋಪಣ ಮಗೆ ಬಣ್ಪೆ ಏನ್ ಬರ್ಪುಲೆ ಕಜ್ಜಿ ಕೈತಲ್ಲದ ವಿಡಿಯೋಗ್ರಾಫರ್ ಲೆತ್ತದು ಎನ್ನ ಅಪ್ಪೆನ ಪುಣ ಸುಡ್ಪುಣಂಚಿನ ಪೂರ ವಿಡಿಯೋ ಶೂಟಿಂಗ್ ಮಲ್ತದೆ ಎಂಕೊಂಜಿ ಕಾಪಿನ ಕಡಪಡ್ದು ಪುರ್ಲೆ ಏನ ತೂಪೆ 2 ವರ್ಷ ಕರೆದು ಬತ್ತನ ಮಗಟ್ಟ ಅಮ್ಮೇರಿಗೆ ಏನ್ ಬೇರೆ 10 ಮಕ್ಕಳ ಹೊತ್ತು ಹೆತ್ತು ಪೊರೆವಳು ತಾಯಿ ಮುತ್ತು ಮಾಣೀಕವೆಂದು ಕರೆದು 10 ಮಕ್ಕಳು ಸೇರಿ ಕೊನೆಗವಳ ಪೊರೆಯಲಿಕ್ಕೆ 10 ಗೋಳಾಡುವರು ಬೋಳು ಬಸವ 10 ಜೋಕುಲು ಇಜ್ಜಾಂಡತ್ತಮ್ಮೆ ಒರಿಯತೈತಿನ ದಾಯ ಬತ್ತಜ ಬಣ್ಣಗ ಮಗೆ ಏನ್ಬೇಕೆ ದಾಯ ಬರೋಡು ಏನು ಬಣ್ಣಲಿ ಶಾಲೆ ಹಿಡಿದು ಬಲ್ತೊಂದು 10 ನಿಕಲ್ನ ಜಕ್ಕೆಲ್ದು ಕುಳಿದು 10 ನಿಮಿಷ ಬಾತೆರ್ಗ ಬಣ್ಣಗ ನಿಕಲ್ ನೂಕುದು ಬಾಡ್ದು ಬಣ್ಣೆಂಚಿನ ಓದೋಡು ಮಗ ಪಟ್ಟಂಗ ಯಾವ ಓದಿಲ್ಲ ಸೊನ್ಪತ್ತೆನ್ಮ ಮಾರ್ಕದ ಪೇಪರ್ ಬತ್ತನಗ ನನ್ನ ರಡ್ಡು ಓಡೆ ಬೋಂಡು 100 ದಾಯದೆತ್ತು ಜಾಂದ ಎಂಕ ಹಾಕ್ಯಾರತ್ತಪ್ಪ ನಿಖಿಲ್ ಬಣ್ಣೆಂಚಿನ ಎಡ್ಡೆ ಮಾರ್ಕ್ ಬರೋಡು ಎಡ್ಡೆ ಕಲ್ಪೊಡು ಲಕ್ಷಗಟ್ಟಲೆ ಸಂಪಾದನೆ ಮಲ್ಪೊಡು ವಿದೇಶಕ್ಕೆ ಪೋವಡು ಈ ಮಲ್ಲ ಬಂಗ್ಲ ಕಟ್ಟೋಡು ಬಂಡರತ್ತ ಐನು ಪೂರ ಯಾನ ಮಲ್ತದೆ ಅತ್ತ ಪುಣಕ್ಕು ಸೂಕೊರಿಯರ ಬೋಡನ ಸೂತ ಪೆಟ್ಟಿಗೆ ಅಂಗಡಿ ಡಿಜ್ಜಾಣ ಅಂದ್ ಮಗೆ ಏನ್ ಬೇಗಿ ಐಕ್ ನಮ್ಮ ಜೋಕ್ಲೆಗೆ ಎಲ್ಲಿ ಅಪ್ಪುನಗ ಮಾನವೀಯ ಸಂಬಂಧಲೇನ ಕರ್ಪಾದು ಕುರುಡತ್ತಂದೆ ವಸ್ತುಲಿನ ಪ್ರೀತಿ ಸಾವಣ ವಿಷಯ ಅತ್ತು ಇಣಿತ ಜೋಕ್ಲೆ ಹೊರ ಬಂಡಾರ್ಥ ಬರಲೊಂದು ಹೊಸದಾತಿಗೆ ಯೌವನಾದಿಗೆ ಬತ್ತುಡೆಂದು ದೇಶ ಬೇಗೆಡ ಬೇಯ್ತು ಬರಲೊಂದು ಹೊಸದಾತಿಗೆ ಯೌವನಾದಿ ಎನ್ನಡೆನ್ನಾಡೆನ್ನಡೆನ್ನಾನ ಶೋಕದ ಒಂಜಿ ಸಾಹಿತ್ಯ ದೋಲೆ ಒಂದೋಲೆ ಐಕೆ ತುಂಬದ ಅಪ್ಪೆಲ್ಲ ತುಂಬ ಇಲ್ಲಲ್ಲ ಒಂಜಿ ಅಜ್ಜಿ ಇತ್ತೇರಂದ ಒಂಜಿ ಡಾಕ್ಟರ್ ಇತ್ತು ನಂಚಿನ ಫಲ ಇತ್ತು ಇನ್ನು ಅಂಚಿನ ಅಜ್ಜಿಯಲ್ಲೇ ನಮ್ಮ ವೃದ್ಧಾಶ್ರಮದ ಓಡಾನಂಚಿನ ದೌರ್ಭಾಗ್ಯ ನಮ್ಮ ಪಾಲಕ್ಕೆ ಬರ್ತನೆ ಅವು ಆಯರ ಬಲ್ಲಿ ಐಕೋಸ್ಕರ ನಮ್ಮ ತುಳುನಾಡು ಇಂಚ ಜಪಡ ಒಂದಿತ್ತೇರು ಜೋಕ್ಲೇನು ತುಳಸಿದ ಕಟ್ಟೆಗೆ ಸುತ್ತದು ಮುತ್ತೈಸಿ ನಿನೆದಿದು ಬತ್ತಲು ಕೈ ಮುಗಿದು ತುಳಸಿದ ಕಟ್ಟೆಗೆ ಸುತ್ತದು ಮುತ್ತೈಸಿ ನಿನೆದಿದು ಬತ್ತಲು ಕೈ ಮುಗಿದು ಹುಲಿ ಪುನ ಬಾಲೆನ್ ನುಪ್ಪಾದು ಮಾನಾದು ಹುಲಿ ಪುನ ಬಾಲೆನ್ ನುಪ್ಪಾದು ಮಾನಾದು தொட்டிலிடொச்சல் ஜோ பண்டுது தொட்டிலிடொச்சல் ஜோ பண்டுது ದೂರದ ಕಡಲಡು ಚೆಂಬುದ ಬಟ್ಟಲು ಮುರ್ಕೊಂಡು ತೂಯರೆ ವಾಪುರ್ಲು ಪಾರು ಬೊಪ್ಪಕ್ಕೀಲು ಕಾರಿನ ಸೇರ್ಯರೆ ಕರ್ಕೊಂಡು ಬೊಲ್ಪುದ ಬಗೆಲರಲು ಜೋ ಜೋ ಮಾಲೆ ಜೋ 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 ಬಂಗಾರು ಜೋ ಜೋ ಬಣ್ಣಗ ಬಾಲೆ ಅಡಿಗೆ ಜೆತ್ತೊಂದಿತ್ತು ಒಂಜಿ ವೇಳೆ ಅಪ್ಪೆಗೆ ಮಗಳೇನು ಪುಳ್ಳಿನ ಜೆಪಡ ರಾಜಿಂದಾಂಡ ಆಯಿಲ್ಲ ಒಂಜಿ ಅಜ್ಜಿ ಇತ್ತಿರಂದಾಂಡ ಇಂಚಿಕೋರು ಬಾಲೇನು ಮಾಡೋಂತೀರಿ ಇತ್ತೆಗೆಲ್ಲವು ಅಪ್ಪೆಲ್ಲು ತಿನ್ಪಾರ್ನೆ ಮಂಡೆಗೆ ಟ್ಯಾಬ್ ಕಟ್ಟೋಣ ಟ್ಯಾಬ್ ಕಟ್ಟದು ಬಾಳೆಗೆ ತಿನ್ಪಾವಣೆ ಬಾಳೆ ಟ್ಯಾಬ್ ತೂದೇ ಬಾಕಿ ಅಪ್ಪೆನ ಗುರುತಾನೆ ಇಜ್ಜಿ ಬಾಳೆ ತುಂಬದ ಅಜ್ಜಿ ಎಲ್ಲ ಅಂಚತ್ತು ನಿಮ್ಮೊಂಜಿ ಅಜ್ಜಿ ಉಳ್ಳೇರು ಏತು ಉತ್ಸಾಹ ಉಂಡು ಜೀವನಡ ಆರ್ನತುಲಿ ಯಾರನ್ನ ಒಂಜಿ ಮೋಣದ ತೇಲಿಕೆದು ಉಂಡ ಗೊತ್ತಾ ವಾ ಉತ್ಸಾಹ ಎಂಗ್ಲೆಗಿತ್ತೆ 20 ಅಡ್ಡೆಟ್ಟೆ ಕೂಜಾಲು ಬರಂದಾರ ಶುರುವ ಆ ಉತ್ಸಾಹ ಹಾಕಲ ಜೀವನೋತ್ಸಾಹ ಬಣ್ಪುಣಂಚಿನ ಇನಿ ಕಮ್ಮಿ ಆದ ತುಂಬದ ಅಜ್ಜಿ ಎಲ್ಲ ಇಂಚಿಕೋರು ಬಾಲೆನು ನಮ್ಮ ಮೊಬೈಲ್ ಬಡ್ಚಿ ಬೌಲ ಬಡ್ಚಿ ಇಂಚಿಕೋರು ಬಂಡದು ಬಾಲೆನ ಮುಳಿ ಜಪ್ಪಡಾದ ಜಾಲಗೆ ಜತ್ತ ಒಂದಿತ್ತೇರು ಜಾಲಗೆ ಜತ್ತದ ಪ್ರಕೃತಿನ ತೋಚ್ಪಾದ ಜೋಕ್ಲೇನು ಜಪ್ಪಡ ಒಂದಿತ್ತೇರು
బానుడురా వందుల్ల పక్కిలేరా శిలు బాణుడురా వందున్నా పక్కిలేరా శిలు ಮೋಡದ ರಾಶಿ ತೇಲೆ ತೇಲೆದು ಮೋಡದ ರಾಶಿ ತೇಲೆ ತೇಲೆದು ಭೂಮಿಗೆ ಬೂರುಂಡು ನೀರೇ ಈ ಭೂಮಿಗೆ ಬೂರುಂಡು ನೀರೇ ಬಾನೊಡುರ ಒಂದುಲ್ಲ ಪಕ್ಕಿಲೆ ರಾಶಿಲು ಮೂಲು ಕಂಡೋಲು ಸಾಲು ಸಾಲೆ ಅವು ಪಚ್ಚೆ ಪಗಿರ್ದ ಮಜಲು ಮೂಲು ಕಂಡೋಲು ಸಾಲು ಸಾಲೆ ಅವಳು ಪಚ್ಚೆ ಪಜಿರಿದ ಮಜಲಿ ಕತ್ತಿ ಮುಟ್ಟಾಲೆ ಪತ್ತಿ ಪೊಂಜೋವು ಪತ್ತಿ ಮುಟ್ಟಾಲೆ ಪತ್ತಿ ಕೊಂಜೋವು ಬೆನಿಯರೆ ಪೋಪಿನ ಪೊರ್ಲು ಬೆನಿಯರೆ ಪೋಪಿನ ಪೊರ್ಲು ಎಂದು ಶೋಕದ ಪದ್ಯದಲ್ಲಿ ಆ ಪ್ರಕೃತಿని ಹೆಚ್ಚ ಜೋಗ್ಲೆ ಕಟ್ಟದ ಗುರು ಇನಿ ಜೋಗುಲ ಉಂಟು ಇನಿ ಜೋಗುಲಜ್ಜಪ್ಪ ಇನಿ ಕೆಲವು ಅಪ್ಪೆಲ್ಲು ಮೀಪಾದು ಬಣ್ಣಗಣಿ ಎಂಚಿನ ಮಾರೇರೆ ಗದಾ ಯುದ್ಧನ ಅಪ್ಪೆ ಬತ್ತನೆತ್ತಾವು ಬಣ್ಣಗಣೆ ಕೋಪಡು ಬರ್ಪಣೆ ದಯವಿಟ್ಟು ದುಂಬು ಕೂಡು ಕುಟುಂಬ ಪದ್ಧತಿ ಇತ್ತಂಡಿ ಕೋಪದ ಪೆರೆ ಬೋಡಾಯಿನಾಥ ಜನ ಇತ್ತಂಡಿ ಇನಿ ಜನ ಜೀವ ಕೈಯರ್ ನಮಿತ್ತದೆ ಎಪ್ಪುಣಿ ಸರಿ ಮೀ ಬಾದ ಬಣ್ಣಗಣೆ ಕೋಪಡು ಬತ್ತ ಬಾಳೆ ತೋಟಿಲಿ ಬಾಳ್ತು ಜಪ ಓಟೆ ಜೆಪ್ಪುಣಿ ಈ ಸ್ವರ ಒಂದು ಜೆಪ್ಪೆರ ರೆಡಿ ಆಯ್ನ ಬಾಳೆ ಒಂಜಿ ಫೀಟ್ ಲಾಯ್ ಜಪ ಜೆಪ್ಪು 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 ಪೋಪುಣಕಲೇನು ನಿಂದು ಬಾಳೆ ಜಪಡವಣ್ಣ ಸಿಟಿ ಬಸ್ ಹಿಡಿದು ಜನ ಜಪಡವಣ್ಣ ಅಂದು ಒಂಜಿಲ್ಲ ಗೊತ್ತಾ ಇತ್ತೆ ಏರೇನು ನೇರ್ಪುಣ್ಯಪ್ಪ ಒಂಜಿ ಶ್ಲೋಕ ಎತ್ತಿನ ಋಣಾನುಬಂಧ ರೂಪೇಣ ಪಶುಪತ್ನಿ ಸುತಾಲಯ ಅಂದೆ ಕಡದ ಚರ್ಚೆಗಿತ್ತೆ ಉತ್ತರ ಕೊರ್ಪೆ ಋಣಾನುಬಂಧ ರೂಪೇಣ ಪಶುಪತ್ನಿ ಸುತಾಲಯ ನಂಗೆ ಋಣಾನುಬಂಧರು ಮಗೆ ಇಲ್ಲಿ ಬೊಡೆದಿ ದಿಕ್ಕುಣೆಗೆ ಎಂಕಿ ನೆಟ್ಟು ಖಂಡನನ ವಿಷಯ ದಾಯ ಬುಡ್ದು ಬೋಂಡು ಒಂದು ಬಾರಿ ಮಂಡ್ಯ ವೆಚ್ಚ ಮೂರಣ್ಣೊಂದು ಜನ ಪಂಡೇರು ಉಂಡು ಮಾರ್ಯಾರೆ ನಮ್ಮ ವಿಷಯ ಆ ಪಶುಂದುಂಡತ್ತ ಉಣ್ಣ ಮಾಣಿ ಆರ್ನಾತೆಗೆ ಜಾಳ್ಳುಗಳು ಒಂದಿತ್ತೀರಿ ನೆಲಟ್ಟು ಆಣ ಮನೆ ಧೂಳುಂಡು ಅವಳು ಕೊಂಟು ರಾಸಿ ಬರುದುಂಡು ಅವು ಆತ ಪಾತ್ರೆ ಉಂಡು ನಿನ್ನ ಅಮ್ಮೆ ಅರ್ದುಜೆ ಜಪ ಆರು ಪಾಪ ಆರ್ನಾ ತೆಗಿತ್ತೆ ಇತ್ತೆ ಆಂಜನಕ್ಲು ಮಸ್ತ್ ಸುಧಾರಣೆ ಆತೇರಿ ಪೊಂಜನಕ್ಲು ಪಣ್ಣಿನ ಅಂಚನೆ ಶಿರಸಾ ವಯಸ್ಸಾದಕ್ಕೆ ಏನು ಬೇರೆ ಬೊಲ್ಪುಗು ಪಣ್ಣದಾಂಡ ಬಯ್ಯ ಮುಟ್ಟ ದುಂಬು ಕಾತೊಂದಿತ್ತೇರು ಸಾಮಾನು ಇಲ್ಲಡೆ ಗೊಣೆಯರೆ ಇತ್ತೆ ಒಂಜಿ ಗಂಟೆದಲ್ಲ ಇಲ್ಲಡೆ ಗೊಣಪೇರು ಪೊಂಜನಕ್ಲೆ ಗೆಡ್ಡೆ ಗೌರವ ಕೊರ್ಪೇರು ಬೋಡಾಂಡ ತೂಲೆ ಇಡೀ ಊರಿಗೂ ಜೋರು ಮಲ್ತೊಂದಿತ್ತನ ಜನ ಇಲ್ಲಲ್ ಮಣಿ ಪೂಜಿ ಒಂಜಿನ ಮಣ್ಣದ ಗೌರವ ಅವನಂಕ್ ಇನ್ನ ಅಮ್ಮೆ ಅರ್ಧ ಜವಣ್ಣಾರೆಗೆ ಕೋಪ ಆತ ಇಂಜಿನ ಮಂಡ 15 ದಿನ ಏನು ತೂಪಣೆ ನಾನು ಪ್ರತಿದಿನ ಅಮ್ಮೆ ಅರ್ಧಜೆ ಅಮ್ಮೆ ದೆಕ್ಕುಜೆ ನಾನಾ ವಾರ ಬಾಲ ಜಪ್ಪಡನಗ ಅಮ್ಮನ ವಿಷಯ ತಂದಂಡ 32 ಕೂಲಿದಿರ್ತಿಪ್ಪು ತಾನೆ ಆಮಿಲ್ಲಡ ನಡಪಣ್ಣ ನಡಪು ಒಡ್ಚಿ ಪ್ರಪೋಸಲ್ ಬಂಡೇನ ವಾಗ್ರಾಚಾರ ಕೊಂಚಿ ಬಡ್ದಿ ಅದು ದಿಕ್ಕಿನಿಯನ ಇಂಕಿ ನಮ್ಮ ಡಯಲಾಗ್ ಇಂಚ ಚೇಂಜ್ ಆಪಣದಲ್ಲಿ ಅವೇ ಎಂಗೇಜ್ಮೆಂಟ್ ಆದ ಮದ್ಮೆಗೆ ದುಂಬು ನಮ್ಮ ಫೋನ್ ಬಾತೇರ್ನಾಗ ಇಂಚ ಆತೇರ್ ಬಾ ಸಾರಿ ಚಿನ್ನ ದೇರ್ಲ ಕಟ್ಟೆ ಜಂಕ್ಷನ್ ಇತ್ತೆ ಪುಟ್ಟ ಎಂಚ ರಿಸೀವ್ ಮಲ್ಪುನೆ ಬಂಗಾರು ಕೋಪನ ಒಂಜಿ ನಿಮಿಷ ಲೇಟ್ ಆಂಡ ಕೋಪನ ಇತ್ತೆ ದಾನೆ ಅವಡು ನಿಕ್ಕೆ ಐಸ್ ಕ್ರೀಮ್ ದಾಯಿ ಗಡ್ಬಡ್ಗೇನು ಅವ ತರ ಬೆಚ್ಚ ಮಲ್ಪೊಡಿಸಿ ಅವಂಚನೆತ ಸುರುಕು ಮದುವೆನ ಸುರುಕು ಮಾಮಿಲ್ಲಡೆ ಬೋಣಗ ದೂರ ನಿಕ್ಲಾಕ್ಲೇನು ಇಂಚಿದ ಬುಡೆಟ್ಟು 400 ರೂಪಾಯಿ ಕಿಲೋಕ್ಕೂ 5 ಕಿಲೋ ಸ್ವೀಟ್ ಇಂಚಿದ ಬುಡೆಟ್ಟು ಸ್ಟಿಕ್ಕರ್ ಪಾಟ್ನ ಆ್ಯಪುಲ್ಲ ಮಳ್ಳ ಮಳ್ಳ ದಾಳಿಂಬೆಳ ಚಪ್ಪತ್ತೊಂದು ಮಾಮಿಲ್ಲಡೆ ಬೊಕ್ಕ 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 10 ರೂಪಾಯಿದ ನೆಲಗಡ್ಲೆಲ್ಲ ಬೋಟಿಲ್ಲ ಯಾವ ದಾಳದು ಮಾಮಿಗೆ ಅಗ್ಗ್ಯಾರ ಪೂಜಾ ತಂಚ ಬೋಟಿ ಬತ್ತದ ಮಲ್ತೊಂದು ಬರ್ತದೆ ಮದ್ಮೇನ ಸುರುಕು ನಿಕ್ಲ ಕಂಡನೆ ಬಿಡದಿ ಬೋಣಗದೂಲೆ ಬೈಕ್ ಇಡೆ ಸುರುಕ್ತು ಬೋಣಗಣೆ ಗೊತ್ತಾ ಪಣಕ್ಲು ಸುರು ಮದ್ಮೇನೆ ಪಂಡ ಒಂಜಾ ಮಿತ್ತು ಬೂರು ಒಂದಿಪ್ಪುವೇರು ಈಜಿನ ಅಂಡ ಮದ್ಮಾಯ ಬೋದು ಪೂತ ಮಾರ್ಕೆಟ್ದಾಗ ಐತಲ್ಲ ಉಂತದು ಕೇಣುಣ್ಣೆ ಸುರುಕು ಮಲ್ಲಿಗೆ ಅಟ್ಟಿಗೆ ಏತು ಚೆಂಡು ಬಡ್ಚಿ ಅಟ್ಟಿಗೆ ತಂಡ ಶಂಕರಪುರ ಮಲ್ಲಿಗೆ ಬಡ ಅಂತೆ ಜಾಜಿ ಗುಲಾಬಿ ಬಡ್ಚ ಒಂಜಿ ಆ ಕೆಂಪುದ ಇರುವ ಇರುವ ಒಂದು ಇಂಚಾದಿ ಒಂದು ಭಯರೆ
ಸರಿ ಬೊಕ್ಕದು ಓಡು ನೀಗಿ ನಮ್ಮ ದುಂಬು ಲ್ಯಾಂಬಿ ರಿಕ್ಷಾಡು ಲಾಟ್ರಿ ಮಾರೋದಿತ್ತೇರ ಅಪಗರಡ್ಡು ಮೈಕದ ವಾರ್ನ ಕಟ್ಟದು ಪೋಂದಿತ್ತೇರತ್ತ ಅಂಚರಡ್ಡು ದಾಸೋಣದ ಪೂದೀಪುಣಿ ಪೋಂಡ ಮುಲ್ತು ಸ್ಟಾರ್ಟ್ ಆನ ಬೈಕ್ ಮಾಮಿಲ್ಲದ ಬೇಲಿದಾಗ ಆಯ್ತಲ್ಲ ಬದುಂತು ಪ್ರೀತಿ ಕಮ್ಮಿ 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 ಆ ಒಂದು ಪೋಪುಂಡು ನಂಗೆ ಆತನಗ ಆಂಡಲ ಬಾಲೆ ಜೆಪ್ಪುಜಿ ಅಪ್ಪ ಹೆಸರು ಮಲ್ತೇರು ಓ ಅವ ಗುಮ್ಮೆ ಬತ್ತೀನಿ ಪಣ್ಣಗ ಬಾಗಿಲು ಓಪನ್ ಅಂಟು ನಾ ಗುಮ್ಮೆ ಬತ್ತೀನಿ ಅತ್ತ ಬಾಳೆದ ಅಮ್ಮೆ ಬತ್ತೀನಿ ವರ ನಿರ್ದಾತ ನಂಗೆ ಆಂಜನಕಲ ಮನಸ್ಸು ಮಂಡಂಚ ವರ ನಿರ್ದಾಪುಂಡು ఒక ನಮನೇ ಸಮಾಧಾನ ಮಲ್ತೊಂದು ಬತ್ತ ನಡೆದವರ ಇನಿ ಮಸ್ತ್ ಸಂಸಾರ ಭಾರಿ ಎಡ್ಡೆಡು ಪೋಂದುಂಡು ನೆಕ್ಕಾಂಡ್ಲ ಒಂಜಿ ಆಂಜನಕಲಿ ಚಪ್ಪಾಳೆ ಬಾಡ್ಲಿ ಕೆಲವು ಕೊಡ್ಡಿಂಚ ಪಣ್ಣಗ ಆಂಜನಕಲಿ ಅಂಚಿಂಚಿದುದು ಅದಕ್ಕೋಸ್ಕರ ಇನಿ ಮಸ್ತ್ ಸಮಾಧಾನ ಅಂದು ಅಂದು ಅಮ್ಮೆ ಬತ್ತನಿ ಒಂಜಿಲ್ಲ ಲಂಚನೆ ಅಂಡಿಗೆ ಪರದು ಬತ್ತೇರಿಗೆ ಪಾಪ ಪರ್ಪಂಡೇರಿಗೆ ಬಡಿದಿ ಪರ್ಪರತಿ ಎಸ್ಸತಿ ಪಂಡೆ ಪರೊಡ್ಚಿ ಪಂಡು ಮನಸ್ಸು ಕರದಾಯ್ಪಟ್ಟಿಗೆ ಬಡಿದಿನ ಕಾರ್ಗೆ ಅಡ್ಡ ಬುರಿಯರು ಕಂಡ ಸಾಷ್ಟಾಂಗ ನಮಸ್ಕಾರ ನನ್ನ ಬರ್ಪುಜಿ ನಿಕ್ಕೆ ನನ್ನ ತೊಂದರೆ ಕೊರ್ಪುಜಿ ಇನಿ ಲಾಸ್ಟ್ ಆಂಡ್ರಪ್ಪ ಇದು ಬುಡಿದಿನ ಕಾರ್ಪುರ ಬತ್ತೇರ ಬಲ್ಲಿ ಪಂಡದ ಬೇರೆ ಲಕ್ಕಾದ ಅಡಿಗೆ ಕೊನೆಗೆ ಬೋತುನಾಗ ಗೆಜ್ಜೆ ನೆಜ್ಜಿಗೆ ಆತಲ ಒಂಜಿ ಗೌರವ ನಂಗೆ ಪಂಜನಕಲ ಮಿತ್ತು ಪುನಃ ಪ್ರಾಣಿಯು ವಿಜ್ಞಾನಿಗೆ ಗಿರ್ಮಿಟ ಹರಸುವ ಎಂಚಿನ ಲ್ಯಾಪ್ಟಾಪ್ ಆಡಲ್ಲ ಹೋಯ್ತಿಲ್ಲ ತಿಕ್ಕುನ ಜೀವ್ತ ಗೊತ್ತಿಜ್ಜಿ ಬಂಡೆ 5,000 ರೂಪಾಯಿ ಮಲ್ತೆ ಹೊರಿಯೇ ಭಾರತದ 510 ನೋಟು ಉಂಡ ಅಂತ ಕರೆಕ್ಟ್ ಲೆಕ್ಕ ಮಲ್ತೆ ಆಯ್ತು ಬರೆತ್ತಿಂದ ಬರೆಯ ನೋಟ ಹಾಕುದು ಇದಕ್ಕೆ ಬಾಡ್ದು ನನ್ನ ಜೆಪ್ಪುಗ ಒಂದಿಂಚ ಹೊರಗನಾಗ ವಿಜ್ಞಾನಿ ಲೆಕ್ಕ ಹೇಗಲ್ಲ ಅಲ್ಲ ಓಡಿ ಜೆಪ್ಪುನಿ ಓಡಿ ಉತ್ತರ ಪಂಡದ ಜೆಪ್ಪ ಪಿರ 50 ಎತ್ತದಿ ಎಂಗೂ ಒತ್ತಿಜ್ಜಿ ಉಂಟು 4,000 ಹೊರಮಣೋದು ದಿಕ್ಕಂಡ ಇಂಚ ನಮ್ಮ ದುಡ್ಡು ಮಲ್ಪೊಳಿ ಅಂತಂದೆ ಅಂಗನವಾಡಿಗೆ ಕೊರ್ಪುಣ ಜೋಕುಲ್ನ ಫುಡ್ ಅಕ್ರಮ ಮಲ್ತದಿಲ್ಲ ನಮ್ಮ ಬಾತ್ರೂಮ್ ಅಟ್ಟಿ ಹೋಯ್ಪೆರವಲ್ಲಿ ಆಂಡಪ್ಪ ನಮ್ಮ ಜೋಕುಳ ಹೇಳ್ದವಾಗ ಜೋಕುಲಿನ ಅಂಗನವಾಡಿಗೆ ಸೇರ್ಸಾಯ ಒಂಜಿ ಬಾರಿ ಗಮ್ಮತ್ತುಂಟು ಜೋಕುಲ ಅಂಗನವಾಡಿದ ಅವಸ್ಥೆ ಉಂಡ 7 ಗಂಟೆಗೆ ವೇಷ ಮಾಡ್ದು ಬಿಡ್ದಿಪ್ಪೇರು 11 ಗಂಟೆ ರಾತ್ರಿ ಮುಟ್ಟ ಸಭಾ ಕಾರ್ಯಕ್ರಮ 11 ಗಂಟೆ ಮುಟ್ಟ ಈ ವೇಷ ಮಾಡ್ದು ಬಿಡ್ದು ಟೀಚರ್ ಒಂಜಿ ಬಿಟ್ಟು ಗುಣಿಸು ಬರೆಯೋ ದಿಪ್ಪೇರು ಈಗ ಅಂಗನವಾಡಿ ಪುಟಾಣಿಗಳಿಂದ ಇನ್ನು ನಮ್ಮದಿಲ್ಲ ಶಾಲೆಯಲ್ಲಿದ್ದಾಳೆ ದಿನೇಶ ಗಣೇಶ ಯೋಗೀಶ ಎಲ್ಲಿ ಬಂದಾಗ ಕೆಲವು ಚರ್ಮುರ್ದಂಗ ಅಡ್ಡಿಲ್ಲ ಕೆಲವು ಬಚ್ಚಂಗ ಇದನ್ನೊಂದಿಲ್ಲ ಕೆಲವು ಜೆತ್ತನ ಅವಳೆ ಹಾಕೊಂಡು ಆಯ್ತಾ ಕಚ್ಚೆ ಚಂಡಿ ಅದು ಒಂಜಿ ಪುಟಟಿ ಇರ್ತದೆ 7 ಗಂಟೆಗೆ ಮೇಕಪ್ ಆತಂಗತ್ತ ఒక పోయారవుతుండ కచ్చేవాడిని నిడదొక ఆ పుజి ఆయన ఇంచాన్ల కాదు బతుకు స్టేజ్లు ఉంటాదండు ఇడీ మధ్య ఆయనట బాలనాడునే యాను ఓళ్ళు లేదు అయితే ఓడే బతుకుదేనే మరపు చీ చంబుల దగ్గరికి పోయిన జోకులు అన్న మండలింದ ಆಯ್ತಾ ಇನ್ನು ನಮ್ಮದೇ ಆತ ಮಣ್ಣಾಗ ಬೇರೆ ಕೈಟ್ ಮುಂಚಿದ ಹೊಡಿತ ಡಬ್ಬಿ ಇನ್ನು ನಿಮ್ಮದ ಅಂಡಿ ಮುಂಚಿದ ಹೊಡಿಯೇ ಬರುನಿ ಚರ್ಮುರಿಗೆ ಅಕಲ್ನ ಡ್ಯಾನ್ಸ್ ಅವಳೇ ಶುರು ಆತನು ಮುಂಚಿದ ಹೊಡಿತ ಚರ್ಮುರಿನ ಹೊರ ತಿನ್ನೆ ಆತೆ నేను ఎంచాళ్ళలో ఎత్తుకొని బతేరు పాప అంగనవాడిದ ಟೀಚರ್ ನಕಲಿ ಎತ್ತು ಬಂಗವರ ಪೇರು ದೇವರೇ ನಕಲೆ ಕೊಂಜಿ ನಮ ನೆರ್ಪ ನಮ್ಮ ಶಾಲೆ ಬಾಲೆ ಜೋಕುಳು ಗೊಬ್ಬುಣಾಗ ಬೂರುಂಡಲ್ಲ ನಮ್ಮ ಪೋತು ನೆರ್ಪ ಎಂಚಿನ ನೆರ್ಪ ಇಂಚಾಂಡಾರು ಶಾಲೆ ಚೇಂಜ್ ಮಲ್ಪೋಯ ಮಣದನಿ ಇಲ್ಲಾಲ್ ಬುರಿಯರ್ಲ ಇಲ್ಲಲ್ಲ ಚೇಂಜ್ ಮಲ್ಪೊಡ್ಚ ನೆರಿಯರ ಭಾರಿ ಸುಲಭ ಬಂದುಲೆ ಇನಿ ನೆರಿಯರ ಅಕ್ಲನಕ್ಲಿನ ವೃತ್ತಿದ ಸಂಗತಿ ಅಕ್ಲಕ್ಲಿಗೆ ಗೊತ್ತು ನೆರಿಯರ ಬಾರಿ ಇನ್ನು ಈತ ಶೋಕದ ಕಾರ್ಯಕ್ರಮ ನಿಕ್ಲು ಮುಳು ಮಲ್ತೊಂದಿಲ್ಲ ಇಂದೇನು ನೆರೋಡ ಅಂಡ ಭಾರಿ ಸುಲಭ ಅವಳ ಕೆಲಸದ ನೆರ್ನಾಗ ಬೇಜಾರಾಪಣ ಇಂಚಿನ ಈ ಕಮ್ಯುನಿಸ್ಟ್ದ ಕೋಲ್ ಕುತ್ತುದು ಕೊತ್ತಲಿಂಗದ ಬ್ಯಾಟ್ಡ್ ರಬ್ಬರ್ ಬಾಲ್ಡ್ ಕಟ್ಟಪಣಿಟ್ಟು ಒಂಜಿ ರನ್ನು ಕುಟ್ಟಿಯರ ತೀರನ್ನ ಎಲ್ಲ ತೆಂಡೂಲ್ಕರ್ಗಳ ಕೊಯ್ಲಿಗಳ ನೆರ್ಪುಂಡು ಮ್ಯಾಚ್ ಅವು ಚಕ್ಕಿ పోదు ఉంతునగానే గుర్తుండే నీకెందు చేయండి మీకు అష్టమంగళ ప్రశ్న తీయర పోలి అంత దెప్పడాయను దెప్పడు ಬೆಚ್ಚಾಪಣ ಇಂಕಿ ಮೇನ್ ಅಮ್ಮೆರೆಗೆ ಚೆಮ್ಮ ಅಂತ ಅಂದೆ ಮೂಜಿ ತಿಂಗೊಳ್ಳಂಡ ಆ ಬೆಚ್ಚಜ್ಜಿ ಬ್ಯಾಗ್ ಇದು ಕೆಲವು ನಮ್ಮ ಮಾಲ್ತೊಣ್ಣತ್ತ ಪೊಕ್ಕಡೆ ನೀರಿಯರೆ పోయారవల్లి అకలనకలన బంగ అకలకలకి ಗೊತ್ತು లారీదారు పాప లారీ డ్రైవర్ కళ్ళు లోడు మల్తొందు పోపేరు ಗುಂಡಿ ತಪ್ಪಾಗಂದು ಚೂರು ಇಂಚಿ ಬರ್ತನೆ ಸೈಕಲ್ ಪೋಪುನಾರು ಲಾರಿದ ಡ್ರೈವರ್ಗೆ ನೆರಪಣೆ ದಾಣಂಬೆ ಸೈಪ್ಪಣ ಪಂಡಂಬೇರ್ನ ಸೈಕಲ್ ಲಾರಿಗೆ ಗುದ್ದುದು ಲಾರಿ ಮಗ್ರದು 6 ಸೈಪೇರ್ದು ಬೆರ್ರ ಮನಸ್ಸು 6 ಒಂಜಿ ಫೀಟ್ ಇಂಚಿ ಬತ್ತೇರ ನಮ್ಮೆರ್ನ ಕುಟುಂಬದಗಳು ಊದುವತ್ತಿಗೆ ಬಲಿ ಪೊಡುದು ಮೇರೆ ಗೊತ್ತಿತ್ತು ನೆರಿಯರೆ ಭಾರೀ ಸುಲಭ ಆಂಡು ಜೋಕಲಿನ ಉಂತಾಯರ್ನ ಅರ್ಧ ಗಂಟೆ ಬೋಡು ಉಂತಾದಾಂಡು ಪದ್ಯ ಶುರುವಾತುಂಡು ವರ್ತಿನ ಅಲಿಪುಜ ಟೀಚರ್ ಪಂಡಿತ್ ಕುಣಿಯ ಫುಗ್ಯಾರೆ ಓಳೆ ಎಂಬಳ ನಲಿಪುಜಲ್ ಇಲ್ಲಿ ಬನ್ನಿ ಟೀಚರ್ ಪ್ರಾಕ್ಟೀಸ್ ಮಾಡುವಾಗ ಶಾಲಿನಿ ಹಿಂದೆ ಇದ್ದದಲ್ಲ ಈಗ ನನ್ನನ್ನು ಬಿಟ್ಟು ಶಾಲಿನಿ ಯಾಕೆ ಮುಂದೆ ಓದದ್ದು
ಸರಿ ಶಾಲಿನ ತಪ್ಪಿಜ್ಜೈತಿ ಶಾಲಿನ ನಮ್ಮೇರು ಮಧ್ಯಾಹ್ನದೊಕ್ಕ ಶಾಲೆಗೆ ಬರ್ತೀರ 2,000 ರೂಪಾಯಿ ಕೊರಿಯರು ಡೊನೇಷನ್ ಟೀಚರ್ ಖುಷಿ ಅಂడి ಸಂಜೆ ಶಾಲಿನಿ ಮುಂದೆ ನಿಂತ್ಕೊಂಡು ಶಾಲಿನಿ ಅವಳೆ ಎತ್ತಂದ್ರೆ ಸ್ಟೇಜ್ ಹಿಡಿದು ಶಾಲಿನಿ ಬೀರ ಅಂತದಂಡಿ ಏತು ಶೋಕದ ಪದ್ಯಲಿತ್ತಯ್ಯ ನಮ್ಮ ಇಲ್ಲಿ ಪುನಗ ಛ ಕೋಳಿ ಕೂಗಿ ತೇಳು ಕಂದ ಸೂರ್ಯ ಪೂರ್ವದಲ್ಲಿ ಬಂದ ಹೆಚ್ಚು ಮಲಗಲೇನು ಚಂದ ಬಾ ಕಂದ ಬಾ ಬಾ ಕಂದ ಬಾ ಕೋಳಿ ಕೂಗಿ ತೇಳು ಕಂದ ಸೂರ್ಯ ಪೂರ್ವದಲ್ಲಿ ಬಂದ ಕೋಳಿ ಕೂಗಿ ತೇಳು ಕಂದ ಸೂರ್ಯ ಪೂರ್ವದಲ್ಲಿ ಬಂದ ಹೆಚ್ಚು ಮಲಗಲೇನು ಚಂದ ಬಾ ಕಂದ ಬಾ ಬಾ ಕಂದ ಬಾ ಹಲ್ಲ ನುಜ್ಜಿ ತಿಂಡಿ ತಿಂದು ಪಾಠ ಓದಿ ಬಳಿಕ ಮಿಂದು ಅಲ್ಲ ನುಜ್ಜಿ ತಿಂಡಿ ತಿಂದು ಪಾಠ ಓದಿ ಬಳಿಕ ಮಿಂದು ಊಟ ಮಾಡಿ ಶಾಲೆಗೆಂದು ಬಾ ಕಂದ ಬಾ ಬಾ ಕಂದ ಬಾ ರಾತ್ರಿ ದೇವಗಡ್ಡ ಬಿದ್ದು ಊಟ ಮಾಡಿ ನಿದ್ರಿಸಿದ್ದು ರಾತ್ರಿ ದೇವಗಡ್ಡ ಬಿದ್ದು ಊಟ ಮಾಡಿ ನಿದ್ರಿಸಿದ್ದು ನಾಳೆ ತಿರುಗಿ ಬೇಗನೆದ್ದು ಬಾ ಕಂದ ಬಾ ಬಾ ಕಂದ ಬಾ ಏತಿ ಶೋಕದ ಪದ್ಯ ನೆಟ್ಟದಲ್ಲ ಬೊಡ್ಚಾಂದನ ಉಂಡ ಆಂಡಲ ಟೀಚರ್ಗೆ ಸುಖ ಉಂಡ ಅಂಪೆದ ಬರಿಟಾರು ಅಂತೊಂದು ಇಪ್ಪೆದ ಬರಿಟ್ಟು ಅಂಗನವಾಡಿದ ಹೆಲ್ಪರ್ ಅಂತೊಂದು ಅತೀರೇ ದಾಣೆ ಆತ ನನ್ನ ಯಾಕಾಡು ಚಂಡ ಮುಂಡೆ ಇತ್ತೆ ಮೈಸಾಸುರೇನೆ ಬತ್ತಲೆಕ್ಕ ಟೀಚರ್ನ ಬಂಗ ಈರೆಗೆ ದಾಣೆ ಗೊತ್ತು ಆ ಪದ್ಯಡು ಬತ್ತಲೆಕ್ಕನೆ ನಲಿಪುಳೆಯಿಂದ ಆರ ಪಣ್ಪುಣೆ ಅಲ್ಪ ಉಂತೊಂದು ಕೋಳಿ ಅಂದ್ರೆ ಹೀಗೆ ತೋರಿಸ್ಬೇಕು ಮಗ ಪೂರ್ವದಲ್ಲಿ ಸೂರ್ಯ ಹೆಚ್ಚು ಮಲಗಲೇನು ಚಂದ ಬಾಕಂದ ಐನು ತೂದು ಜೋಕುಳು ಎದುರುದು ಪೂಜಾತ ಜೋಕುಲು ಈತ ಪೂರ ಕಲ್ಪಾದಾರ ಬಿಡ್ದು ಇರುವ ನಿಮಿಷ ಆತಿಗೆ ಇಲ್ಲಡೆ ಎತ್ತದು ಅಪ್ಪಮ್ಮನೊಟ್ಟಿಗೆ ಟಿವಿ ಹಿಡಿದುಣಾಗ ವಿಷಯ ಉಲ್ಟಾತ ಹೃದಯವೇ ನಿನ್ನ ಹೆಸರಿಗೆ ಬರೆದೇ ನನ್ನೆನ ಹೃದಯವೇ ನಿನ್ನ ಹೆಸರಿಗೆ ಬರೆದೇ ನನ್ನೆನ ಪುಟ್ಟ ಪುಟ್ಟ ಹೆಚ್ಚಿಟ್ಟು ಬಂದ ಬೆಳ್ಳಿ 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 ನೋಡ ಚಂದ ಆಕಾಶ ನಾನಾದಿನ ನಮ್ಮ ಆತು ಸೋಕು ಸಾಲೆಡು ಪಣ್ ಹೃದಯ ಮುಳಿಪುಣೆ ಬಾಳೆ ಇಲ್ಲಲ್ ಬತ್ತುನಾಗ ಹೃದಯ ಮುಳು ಸಾಲೆಡ್ ಪಣ್ ಪೇರು ಶ್ವಾಸಕೋಶ ಮಾತ್ರ ರಡ್ಡು ಹೃದಯ ಒಂಜಿ ಎಂದು ಬಾಳೆ ಕನ್ನಡಿತು ದಪ್ಪೆಡ ಅನ್ಪುಂಡಮ್ಮ ಹೃದಯ ಎಲ್ಲ ರಡ್ಡುಂಡು ಯಾನ್ ಇಡೆಗೆ ಬೊಳ್ಳಿ ಪಾಡ್ನ ತೂತೆ ಸೊಂಟಗು ಬೊಳ್ಳಿದ ಒಕ್ಕಣೂಲು ಪಾಡ್ನ ತೂತೆ ಕಾರ್ಗೆ ಬೊಳ್ಳಿದ ಗೆಜ್ಜೆ ಪಾಡ್ನ ತೂತೆ ಎಂದು ಬೆಳ್ಳಿ ಬೆಳ್ಳಿ ಕೆಲವುದಕ್ಲಿಗೆ ಬೊಳ್ಳಿ ಬೋಡಿ ಎತ್ತು ಮುಚ್ಚಿಗೆ ಅಲ್ಪ ಬೆಂದು ಪರಕ್ಕೆ ವಿನಿ ಬಂತುಂಡ ಇಂದು ಪೂರ ಉಲ್ಟಾ ತೋಜ್ಪ ಅದು ನಮ್ಮ ಜೋಕುಳು ಸರಿ ಇಜ್ಜಪ್ಪ ಜೋಕುಳು ಸರಿ ಇಜ್ಜ ಜೀವನಕ್ಕೆ ಬರೋಂದಿಪ್ಪುಣ ಮೂಜಿ 4-5 ಆಜಿ ವರ್ಷದ ಜೋಕುಲಿನ ಸ್ಟೇಜ್ ಇಡುಂತಾದು ಮಮ್ಮಿ ಡ್ಯಾಡಿ ವೀಟಿಲಿಲ್ಲಾಗ ನಮ್ಮ ನಲಿಪ ಒಂದುಳ್ಳನೆ ಬಂದುಲೇ ನಮ್ಮ ಅಪ್ಪೆಲ್ಲೋ ಆಲೋಚನೆ ಮಲ್ಪೋಡ ಬೊಡ್ಚೆ ಆಲೋಚನೆ ಮಲ್ಪ ನಲಿಪಾವಡು ವೈಕ್ ನಲಿಪಾವಡು ಇಂದೆಕ್ ನಲಿಪಾವಡುದಿಲ್ಲ ಇಂದೆಕ್ ನಲಿಪಾವಡು ಮುಂಡವುದ ಪಲ್ಲೇಡು ನಾಗ ಮಂಡಲೋಗೆ ನನ್ನ ಬಲ್ಲೆ ಮುಂಡವುದ ಪಲ್ಲೇಡು ನಾಗ ಮಂಡಲೋಗೆ ಪಸತಿ ಕುಪ್ಪಳುದ ದಿಬ್ಬಣಯೇ ಕುಪ್ಪಳುದ ದಿಬ್ಬಣ ಕುಂಡದ ಪಕ್ಕಿಗೆ ಜ್ವರ ಬರ್ಪುಂಡು ಪಂಡದು ಕುಂಡದ ಪಕ್ಕಿಗೆಲ್ಲ ಜ್ವರ ಬತ್ತು ನಣ್ಣ ಕುಂಡದ ಪಕ್ಕಿಗೆ ಜ್ವರ ಬರ್ಪುಂಡು ಪಂಡದು ಮರ್ದು ಮಿನಿ ಮಲ್ತಾರ ಗಿಳಿ ಮರ್ದು ನಾಡುಂಡು ಏ ಗಿಳಿ ಮರ್ದು ನಾಡುಂಡು ಏ ಹಾ ಕೆಟ್ಟ ಸಬತನಿಯೇ ಭೂಮಿಗೆ ಕೆಟ್ಟ ಸಬತನಿಯೇ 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 ಮರದ ಗೆಲ್ಲಡ ತೆಗೆರು ತೆಗೆಡು ತೇರದ ಸಿಂಗರಯೇ ಮರದ ಗೆಲ್ಲಡ ತೆಗೆರು ತೆಗೆಡು ತೇರದ ಸಿಂಗರಯೇ ತೇರದ ಸಿಂಗರಯೇ ಕೆಟ್ಟ ಸಬತನಿಯೇ ತೇರದ ಸಿಂಗರಯೇ ಭೂಮಿಗೆ ಕೆಟ್ಟ ಸಬತನಿಯೇ ಕೆಟ್ಟ ಸಬತನಿಯೇ ಭೂಮಿಗೆ ಕೆಟ್ಟ ಸಬತನಿಯೇ ಕೆಟ್ಟ ಸಬತನಿಯೇ ಭೂಮಿಗೆ ಕೆಟ್ಟ ಸಬತನಿಯೇ ಮುಂಡವುದ ಬಲ್ಲೇಡು ನಾಗ ಮಂಡಲೋಗೆ ಮುಂಡವುದ ಬಲ್ಲೇಡು ನಾಗ ಮಂಡಲೋಗೆ ಕುಪ್ಪಳುದ ದಿಬ್ಬಣಯೇ ಪ್ರಭುವಿಗೆ
ಮಹಾಪ್ರಭುವಿಗೆ ಶರಣಾರ್ಥಿ. ಶರಣಾರ್ಥಿ. ಹೇ ಮೊದಲಿಗೆಲ್ಲ ಮಹಾಪ್ರಭುವಿಗೆ ಶರಣಾರ್ಥಿ. ಆಹಾ. ಕುಂತ್ರದಕ್ಕ ಮಹಿಳೆಯರಿಗೆ ನಮ್ಮ ನಮ್ಮನ, ಎಳ್ಳಿ ನಿಂತಿರತಕ್ಕ ಜನರಿಗೆ ನಮ್ಮ ನಮನ. ಗೀಯ ಗೀಯ ಗಾಗಿಯ ಗೀಯ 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 ಗಾಗಿಯ ಗೀಯ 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 ಗಾಗಿಯ ಗೀಯ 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 ಗಾ. ಶಬಾಸ್. ಗೀಯ ಗೀಯ ಗಾಗಿಯ ಗೀಯ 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 ಗಾ. ಹೇ ಚಿತ್ತ ಬಿಟ್ಟು ಕೇಳಿರಿ ಯುವ ಜನ ಮಿತ್ರರೇ. ಇದೇನಪ್ಪಾ ಯುವಜನ ಮಿತ್ರರು ಚಿತ್ತ ಬಿಟ್ಟು ಕೇಳಬೇಕಾದಂತಹ ವಿಚಾರ ಏನಪ್ಪಾ ಇದು? ತುಂಬಾ ಮಹತ್ವವಾದ ವಿಚಾರ. ಹೌದೇನು? ಹಾ. ಅಂದ್ರೆ ನಾವೆಲ್ಲರೂ ಕೇಳಬಹುದೇನು? ಎಲ್ಲರೂ ಕೇಳ್ಬೇಕು. ಸರಿಯಪ್ಪ ಕೇಳೋಣ, ಹೇಳಿ ಅಂತೆ. ಹಾ, ಚಿತ್ತ ಬಿಟ್ಟು ಕೇಳಿರಿ ಯುವ ಜನ ಮಿತ್ರರೇ, ಚಿತ್ತ ಬಿಟ್ಟು ಕೇಳಿರಿ ಯುವ ಜನ ಮಿತ್ರರೇ. ಪ್ರೀತಿಯ ಬಲೆಗೆ ಬೀಳಬ್ಯಾಡ್ರಿ, ನೀವು ವಿದ್ಯೆಯ ಮಹತ್ವ ಮರಿಬ್ಯಾಡ್ರಿ. ಸಾಕಿದ ಅಪ್ಪ ಅಮ್ಮ ನೇಣಿನ ಕುಣಿಕೆಗೆ, ಸಾಕಿದ ಅಪ್ಪ ಅಮ್ಮ ನೇಣಿನ ಕುಣಿಕೆಗೆ ಬೀಳೋ ಹಂಗ ಎಂದು ಮಾಡಬ್ಯಾಡ್ರಿ. ಹೇ ಗೀಯ ಗೀಯ ಗಾಗಿಯ ಗೀಯ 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 ಗಾಗಿಯ ಗೀಯ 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 ಗಾಗಿಯ ಗೀಯ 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 ಗಾ. ಶಬಾಸ್. ಗೀಯ ಗೀಯ ಗಾಗಿಯ ಗೀಯ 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 ಗಾ. ಹೇ ಮಿತವಾಗಿ ಬೆಳಸಿರಿ ಜಂಗಮ ಗಂಟೆಯ. ಇದೇನಪ್ಪ ಮಿತವಾಗಿ ಬಳಸಬೇಕಾದಂತಹ ಜಂಗಮ್ ಗಂಟೆನಾ? ಗೊತ್ತಿಲ್ವಾ? ಕೇಳಿಲ್ವಲ್ಲ ನಾವು. ಜಂಗಮ್ ಗಂಟೆ ಅಂದ್ರೆ ಮೊಬೈಲು. ಓ, ಮೊಬೈಲ್ಗೆ ಕನ್ನಡದಾಗ ಜಂಗಮ್ ಗಂಟೆ ಅಂತಾರೇನು? ಹಾ, ಅದು ಸರಿಯಪ್ಪ. ಈ ಪದ್ಯದಾಗ ಮೊಬೈಲ್ ಯಾಕಂದ್ರಪ್ಪ ನೀವು? ಅಡ್ಡ ಪರಿಣಾಮ ತುಂಬಾ ಇದೆ. ಅದನ್ನು ಹೇಳ್ತೀರೇನ್ರಿ ನೀವು? ಹಾ. ಹೇಳಿಯಪ್ಪ, ನಮ್ಮ ಹತ್ರ ಎಲ್ಲರ ಹತ್ರ ಮೊಬೈಲ್ ಇದೆ. ಮಿತವಾಗಿ ಬೆಳಸಿರಿ ಜಂಗಮ ಗಂಟೆಯ, ಮಿತವಾಗಿ ಬೆಳಸಿರಿ ಜಂಗಮ ಗಂಟೆಯ. ಅಮೂಲ್ಯ ಸಮಯವ ಕೊಲ್ಲುವುದು, ನಿಮ್ಮ ಕೈ ನಿರ್ವಹಣ ಕಲೆ ಮಾಡುವುದು. ಜಂಗಮ ಗಂಟೆಯ ಅತಿಯಾದ ಬಳಕೆಯು, ಜಂಗಮ ಗಂಟೆಯ ಅತಿಯಾದ ಬಳಕೆಯು ದೇಹಕ್ಕೆ ಅಪಾಯ ತರಬಹುದು. ಹೇ ಗೀಯ ಗೀಯ ಗಾಗಿಯ ಗೀಯ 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 ಗಾಗಿಯ ಗೀಯ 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 ಗಾಗಿಯ ಗೀಯ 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 ಗಾ. ಶಬಾಸ್. ಗೀಯ ಗೀಯ ಗಾಗಿಯ ಗೀಯ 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 ಗಾ. ಹೇ ಕೇಳಿರಿ ಯುವ ಜನರೇ ಮಾತೊಂದ ಹೇಳ್ತೀನ್ರಿ. ಸರಿಯಪ್ಪ, ಒಂದೇ ಮಾತಾದ್ರೆ ಬರ್ಲಿ, ಅದು ಬರ್ಲಿ. ಹಾ. ಹಾ. ಹಾ, ಕೇಳಿರಿ ಯುವ ಜನರೇ ಮಾತೊಂದ ಹೇಳ್ತೀನಿ, ಕೇಳಿರಿ ಯುವ ಜನರೇ ಮಾತೊಂದ ಹೇಳ್ತೀನಿ. ಪರದೇಶಿ ಸಂಸ್ಕೃತಿಯ ತರಬ್ಯಾಡ್ರಿ, ನಮ್ಮ ಪವಿತ್ರ ಸಂಸ್ಕೃತಿಯ ಮರಿಬ್ಯಾಡ್ರಿ. ಮೈಗೊಪ್ಪು ಉಡುಪು ತೊಟ್ಟು ಮನಸ್ಸಿಗೊಪ್ಪು ಮಾತನಾಡಿ, ಮೈಗೊಪ್ಪು ಉಡುಪು ತೊಟ್ಟು ಮನಸ್ಸಿಗೊಪ್ಪು ಮಾತನಾಡಿ. ಪರದೇಶ ಗೊರಪ್ಪು ಹಾಗೆ ನಡ್ಕೋಬೇಕ್ರಿ. ಹೇ ಗೀಯ ಗೀಯ ಗಾಗಿಯ ಗೀಯ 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 ಗಾಗಿಯ ಗೀಯ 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 ಗಾಗಿಯ ಗೀಯ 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 ಗಾ. ಗೀಯ ಗೀಯ ಗಾಗಿಯ ಗೀಯ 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 ಜೋಕಡೆ ಬಂದಿರು ಜೋಕ್ಲೆಗೆ. ಸಾಕಿದ ಅಪ್ಪ ಅಮ್ಮ ನೇಣಿನ ಕುಣಿಕೆಗೆ ಬೀಳೋ ಹಾಗೆ ನೀವು ಮಾಡಬೇಡ್ರಿ. ಪರದೇಶಿ ಸಂಸ್ಕೃತಿಯ ತರಬೇಡ್ರಿ, ನಮ್ಮ ಪವಿತ್ರ ಸಂಸ್ಕೃತಿಯ ಮರಿಬೇಡ್ರಿ. ಮೈಗೊಪ್ಪೋ ಉಡುಪು ತೊಟ್ಟು ಮನಸ್ಸಿಗೊಪ್ಪೋ ಮಾತನಾಡಿ. ಮೈಗೊಪ್ಪೋ ಉಡುಪು ಬಂಡ ಮ್ಯಾಚಿಂಗ್ ಡ್ರೆಸ್ ಅತ್ ಇಲ್ಲಳಿಪ್ಪುಣಗ ವಾ ಡ್ರೆಸ್ ಪಾಡೋಡು, ಅಂಗಡಿಗೆ ಪೋಣಗ ವಾ ಡ್ರೆಸ್ ಪಾಡೋಡು, ದೇವಸ್ಥಾನಕ್ಕೆ ಪೋಣಗ ವಾ ಡ್ರೆಸ್ ಪಾಡೋಡು, ಮದುಮೆಗೆ ಪೋಣಗ ವಾ ಡ್ರೆಸ್ ಪಾಡೋಡು. ಎಂಕ್ ಏತ್ ಪ್ರಾಯ ಆತಂಡು ಈ ಡ್ರೆಸ್ ಈ ಪ್ರಾಯೋಡು ಯಾನ ಪಾಡಂದಾಂಡ ತೂಪುಣಕ್ಲೆಗೆ ಎನ್ನ ಮಿತ್ತು ಗೌರವ ಬರುವಾ ಹತ್ತು ಫೋನ್ ನಂಬರ್ ದಕ್ಕುವೇನಾ ಅಂದು ಸುರೂ ಕಪ್ಪೆಲ್ಲೆ ಗೊತ್ತಿಪ್ಪಡು ಬಕ ಜೋಕ್ಲೆ ಗೊತ್ತಿಪ್ಪು. ಹೈಕ ಮೈಗೊಪ್ಪೋ ಉಡುಪು ತೊಟ್ಟು ಮನಸ್ಸಿಗೊಪ್ಪೋ ಮಾತನಾಡಿ. ಪ್ರೀತಿಡು ಪಾತಿರ್ಲೆ ಅಪ್ಪೆಮ್ಮಡ ಬೊಕ್ಕೊಂಜಿನಿ ಉಂಡತ್ತ ವಾಟ್ಸ್ಆಪ್ ಫೇಸ್ಬುಕ್ ಪ್ರೀತಿಯ ಬಲೆಗೆ ಬೀಳ್ಬ್ಯಾಡ್ರಿ. ಇನಿ ಹೈಸ್ಕೂಲ್ ಕಾಲೇಜಿಗೆ ಪೋಂಡ ಬಾಯ್ ಫ್ರೆಂಡ್ ಗರ್ಲ್ ಫ್ರೆಂಡ್ ಇಜ್ಜಿನ ನರಮಣೀಯ ಪ್ರಯೋಜನ ಇಜ್ಜಿ ಪಂಪುಣ ಪರಿಸ್ಥಿತಿಗೆ ಬೈದ. ಫ್ರೆಂಡ್ಶಿಪ್ ತಪ್ಪುಂದು ಯಾನು ಖಂಡಿತ ಪಂಪುಣ ಎತ್ತು ಬಂದುಲೆ. ಫ್ರೆಂಡ್ಶಿಪ್ ಎಡ್ಡೆ ಮೇಂಟೈನ್ ಮಲ್ತ ಬೋಪಣಗಳು ಏತೋ ಜನ ಉಳ್ಳೇರು ಅಂಡ ಫ್ರೆಂಡ್ ಪಂಪುಣ ಶಬ್ದ ಒಂಜಿ ಎಂಡ್ ಪಂಪುಣ ಶಬ್ದ ಉಂಡತ್ತ ಐಕ್ ಬೂರ್ ಅಂದ್ಲೆಕ್ಕ ನಮ್ಮ ಜೋಕ್ಲಿನ ನಮ್ಮ ತಗೊಂಡಾತ ಎಲ್ಲ ಫ್ರೆಂಡೇ ನಮ್ಮ ಜೋಕಲ್ನ ಫ್ರೆಂಡೇ ಅಕಲ್ನ ಜೀವನದ ಎಂಡ ಒಂದುಳ್ಳೆ ಅಂಡ ನಮ್ಮ ಐತ ಬಗ್ಗೆ ಭಾರಿ ಜಾಗ್ರತೆ ಮಲ್ತ ನೋಡಾತಂಡು. ಆ ಫ್ರೆಂಡ್ಶಿಪ್ ನಮ್ಮ ಬುಡುಪ ಅವಡಾತಂಡು. ವಾ ಅಪ್ಪೆ ಮಗ ಆಸೆ ಪೂಜೆ ಪಂಡ್ಲೆ ಎನ್ನ ಮಗಕ್ಕಾವಡು ಎನ್ನ ಮಗಳಿನ ಅವಡು ಜಾತಿ ಅಪ್ಪೆ ಮಗಕ್ಕೆ ಗೊರದು 10 ಜನಕ್ಕೆ ಪಂಡದು ಮದ್ಮೆ ಮಲ್ಪಡು ಪಂಪುಣಂಚಿನ ಆಸೆ ವಾ ಅಪ್ಪೆ ಮಗಿ ಪೂಜಿ. ಇನಿ 1 ವರ್ಷದ ಬರ್ತ್ಡೇ ಅನಕ ಇಲ್ಲಲ್ಲ ಹಳ್ಳಿ ಪಾಪದಕ್ಲು 1 ಪವನ್ ಬಂಗಾರ ಮಲ್ಪಾದಿ ಎನ್ನ ಮಗಳಿಗೆ 2 ಪವನ್ ಬಂಗಾರ 2ನೇ ವರ್ಷದ ಬರ್ತ್ಡೇಗೆ 2 ಪವನ್ ಅಂಚ ವರ್ಷ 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 ಹೂವಾಂಡ ಕುದಿಕ್ಕೆ ಸೇರಿದ ಬಂಗಾರ ಮಲ್ಪಾದು 17 20 ವರ್ಷ ಅನಗ ಮಗಳನ ಮದ್ಮೆಗ ಅನಗ 1 20 ಪವನ ಬಂಗಾರ ಆಪುಂಡು ಪಡ್ಪುಣಂಚಿನ ಆಸೆಡು ನಮ್ಮ ಆ ಜೋಕ್ಲಿನ ಮಲ್ಲ ಮಲ್ತಂಡ
ಅವೇ ಬಂಗಾರು ಪತ್ತೊಂದು ನಮ್ಮ ಅಪ್ಪ ಅಮ್ಮಗೆ ದ್ರೋಹ ಮಲ್ತು ಬಲಿಪುಣಂಚಿನ ಒಂಜಿ ಸಮಾಜನ ತೂವೊಂದುಲ್ಲ ಅಂದ ಬಂದುಲೆ ಪ್ರೀತಿ ಬಣ್ಪುಣಂಚಿನ ವಿಷಯ ಅಪ್ಪ ಅಮ್ಮಡ ಕಣ ನೀರು ಪಾಡ್ಪಾವಡಾನಂಚಿನ ವಿಷಯ ಅಲ್ಲತ್ತು ಆತ್ಮಹತ್ಯೆಡು ಮುಕ್ತಾಯ ಅವಡಾನಂಚಿನ ವಿಷಯ ಅಲ್ಲತ್ತು ಅವು ಬದುಕಿದ್ದು ತೋಚ್ಪಾವಡಾನಂಚಿನ ವಿಷಯ ದುಮ್ಮುದಗಾಲದ ಪ್ರೀತಿ ಬಂಡ ಬಾರಿ ಶೋಕಿತ್ತು ಪ್ರೀತಿ ಮದಿಮೆ ಸಂಸಾರ ಇತ್ತೆ ಪ್ರೀತಿದ ಬಗ್ಗೆ ಪಾತ್ರನ ನಿಕ್ಲೇಕೇನ್ಲೆ ಓಡಾಂಡ ಇತ್ತೆ ಅಯತ್ತಿಗೆ ಇತ್ತೆ ಬೇತೆಗೆ ಇತ್ತೆ ಆಲತ್ತಿಗೆ ಸಂಕ್ರಾಂತಿ ಹಿಡಿದೋಕ ಬೇಟೆಗೆ ಸೆಮಿಸ್ಟರ್ ವೈಸ್ ಜನ ಚೇಂಜ್ ಆಂಡ ಫೈನಲ್ ಇಯರ್ ಗಣಗ ಆಂಡಿ ಇದು ಸಮಸ್ಯೆ ಬರ್ಪಣೆಯಪ್ಪ ಬಣ್ಣ ಮದ್ಮೆ ಹಿಡಿದು ಪಕ್ಕ ವಿಚ್ಛೇದನ 1,000 ಮದಿಮೇಡು 300 ಮದಿಮೆ 1 ತಿಂಗಳದಲ್ಲ ವಿಚ್ಛೇದನ ಪುಣಿಗೆ ಅವು ಏರ್ನ ಎಡ್ಡೆ ಕಾಸಿತ್ತಿನಕಲನಲ್ಲ ಎಡ್ಡೆ ಮಾರ್ಕಿತ್ತಿನಕಲನಲ್ಲ ಅಪ್ಪಗ ಮದಿಮೆ అయిన ರಡ್ಡು ಮನಸ್ಸುಗಾ ಫೇಸ್ಬುಕ್ಗಾ ಅದು ಪಾಸ್ಬುಕ್ಗಾ ಆಲೋಚನೆ ಮಲ್ಪೋಡ್ ನಮ್ಮ ಇದು ಸಮಸ್ಯೆ ಕೊರ್ಪಣೆ ಮದ್ಮೆ ಹಿಡಿದು ಪಕ್ಕ ದುಮ್ಮೋರಿ ಗಂಡನಿ ಮಂಡೆಗಿಂದ ಮದ್ಮೆನ ಸುರುಕು ಹೆಂಜಿನ ಬೇಜಾರು ಮಲ್ಪೊಡ್ಚಿ ನಿಕ್ ಸತ್ಯ ಪಣ್ಣ ಮದ್ಮೆಗೆ ದುಂಬು 7 ಜನ ಬಾಯ್ ಫ್ರೆಂಡ್ ನಕ್ಲಿ ಪಟ್ ಸತ್ಯ ಎಂದಲ್ಲ ಬೇಜಾರು ಮಲ್ಪುಜಿ ಕೋಪ ಮಲ್ಪುಜಿ ಅಲ್ಲಿ ಬೋದು ಕವರ 19 ಅಂದೇ ಒಂಜಿ ಬಾಯ್ ಫ್ರೆಂಡ್ಗೆ ಒಂಜಿ ಅರಿತ ಲೆಕ್ಕ ಪಾಡ್ದೇನೆ ಇಟ್ಟು ಈರೇ ಲೆಕ್ಕ ಅನ್ಪಲೆ ಬೇ ಕುರ್ತಿ ಕುಡ್ಪುಣಾಗ 5 ಅರಿಂಡೈತೆ ಓನ್ಲಿ 5 ಇಟ್ ಈಸ್ ಕಾಮನ್ ಬಂಡೆ ಸಾಮಾನ್ಯ ಪೂರ ಮಂಡೆ ವೆಚ್ಚ ಅನ್ಕೊಡ್ಚಿ ಒಂದು 200 ರೂಪಾಯಿ ಹೆಂಚಿನ ಅದು ಬೂರ್ನಾಗೆ ಎಂಡಿ ಅವು 4 ಲಾರಿ ಮಾರಿ ಮುರಾಣಿ ಮಂಡಲ ಆಂಡೇ ಬೊಕ್ಕದ ಆಯ್ತ ತಾಳ ಮಲ್ಪು ಲೆಕ್ಕಚ್ಚಿ ಐಕೆ ಇನಿ ನಮ್ಮ ಪರಿಸ್ಥಿತಿ ಓಡೆಗೆತ್ತದನ್ನು ಬಂಡ ಬಂದುಲ ನಮ್ಮ ಹಿರಿಯಾಕಲಿ ಎನ್ಮ ಒರ್ಬ 10 ಪೆದ್ದದು ATM ಇಜ್ಜಾಂಡು ಇತ್ಯದ ಅಕೌಂಟ್ಲ ಇಜ್ಜಾಂಡು ಆ ಹೊಸ ನೋಟ್ಲ ಇಜ್ಜಾಂಡು ದಾಲ ಇಜ್ಜಾಂಡು ಐಕಿನಿ ಆಫ್ರಿಕಾಡು ಮಸ್ತ್ ಸಂತೋಷದ ಜನಕ್ಕಲಿ ಇருந்து ಸರ್ವೆ ಮಲ್ಪನಾಗ ಆಫ್ರಿಕಾಡ್ ಒಂಜಿ ರಾಜ್ಯ ಉಂಡಿಗೆ ಅಕ್ಲು ಮಸ್ತ್ ಸಂತೋಷದ ಜನಕ್ಕಲಿಗೆ ದಾಯ ಬಂಡ ಅಕ್ಲಡ ಇಪ್ಪುಣೆ ಮಣ್ಣದ ಕರಲ ಬೊಕ್ಕ ಕೃಷಿಗೆ ಬೋಡಾಯಿನ ಸಾಮಾನು ಬಿಡ್ದು ಬೇತೆ ದಾಲಜ್ಜಿಗೆ ಹಾಕಲ್ಲ ಅಂಚಾದು ಇಡೀ ಜಗತ್ತಿಡು ಅತಿ ಸಂತೋಷದ ವ್ಯಕ್ತಿಲು ಒಂದು ಅಕ್ಲೇನು ನೋಟ್ ಮಲ್ತೀರಿ ಇನಿ ನಮ್ಮವಳ ಈತ ಪೂರ ಬತ್ತನ ಹಿಡಿದವಕ್ಕ ಸಾಂಸಾರಿಕ ಬಂಧನಲು ದೂರ ಅದು ಇನಿ ನಮ್ಮ ಪಕ್ಕೀಲಿಡಿದು ಸಂಸ್ಕಾರ ಕಲ್ಪೋಡಾಯನಂಚಿನ ಒಂಜಿ ಅನಿವಾರ್ಯ ಪರಿಸ್ಥಿತಿ ಬೈದ ಐಕೆ ಯೂನಿವರ್ಸಿಟಿ ಇಜ್ಜಿ ಮಾರ್ಕ್ ಇಜ್ಜಿ ಸಂಬಳ ಇಜ್ಜಿ ATM ಇಜ್ಜಿ ಏತು ಶೋಕಡೆ ಆ ಗೂಡು ಸಂಸಾರ ಜೀವನ ಜೋಕ್ಲೆಗೆ ಭಜನೆದ ಮರಳು ಭಜನೆದ ಒಂಜಿ ಇಂದು ಕಲ್ಪಾದ ಕೊರ್ಲೇ ವಿಭಜನೆ ಆಪಣೆನು ಉಂತಾಗ ಇಂದು ಗೀತ ಸಾಹಿತ್ಯ ಸಂಭ್ರಮ ಅದಕ್ಕೋಸ್ಕರ ನನ್ನ ಸಭಾ ಕಾರ್ಯಕ್ರಮ ನಡಪೆರುಂಡು ಭಾರಿ ಖುಷಿ ಅಂಡಿ ಇಂಥ ಕಾರ್ಯಕ್ರಮ ಭಾರಿ ಶೋಕಡೆ ಕುಲ್ಲೊಂದು ಗೇಂಡರು ನಿಕ್ಲೆಗೆ ಎಂಚಾಂಡು ಗೊತ್ತಿಜ್ಜಿ ವಾ ಉಚ್ಚು ನಲಿಪಾಯಲೆ ಕಾತನಂದು ಗೊತ್ತಿಜ್ಜಿ ಆಂಡ ಪ್ರಸಾದನ್ನೇ ಭಾರಿ ಪ್ರೀತಿ ಇಡಲೆತ್ತೇರು ದಯಪಣದಂಡ ಎಂಕ್ಲೆಗೆ ಇತ್ತೆ ಮಿಯಾ ಪದವಡು ಕೂಡ 7-7:30 ಗಂಟೆಗೆ ಉಂಡು ಆಜೆ 4 ಗಂಟೆ ಮುಟ್ಟ ಎಂಕ್ಲೆ ಕಾರ್ಯಕ್ರಮ ಮಲ್ಪುಲಿಂದ ಪಂಡದಿತ್ತೆ ಭಾರಿ ಖುಷಿ ಹಣ್ಣು ಬಂದುಲೆ ಭಾರಿ ಶೋಕದ ಒಂಜಿ ಮಾದರಿ ಕಾರ್ಯಕ್ರಮ ಲಯನ್ಸ್ ದಕ್ಲು ಮಲ್ತೊಂದುಲ್ಲಾರು ಒಂದು ಬೋಡಾಯಿನೇನಿ ಪರಸ್ಪರ ಮಾನವೀಯ ಸಂಬಂಧಲು ತುಲೆ 2 ಜೋಕುಲು ಕುಲ್ಲೊಂದು ಎಕಾಡದಿಂಚಿ ಕೇಣೊಂದುಲ್ಲ ನಮ್ಮ ಪಣಪ ಜೋಕುಲು ಡಿಸ್ಕೋನೆ ತೂಪುಣೆ ಸಿನಿಮಾನೆ ತೂಪುಣೆ ಮೊಬೈಲ್ ಅತ್ಯಂತ ಕಡಿಮೆ ಮೊಬೈಲ್ ಯೂಸ್ ಮಲ್ತನಂಚಿನ ಸಭೆ ಇತ್ತಿನದಾಂಡ ಇನಿತ್ತ ಸಭೆ ಮೂಲು ಈ ಜೀಂದಾಂಡ ನಮ್ಮ ಪ್ರೀತಿದ ಬಗ್ಗೆ ಏತೇ ಪಣಾಡು ನೆಟ್ಟು ವೇದಿಕೆಡು ಅಪ್ಪೆಮ್ಮ ಎದುರು ಕುಲ್ಲೊಂದು ಕಾರ್ಯಕ್ರಮ ಕೇಣೊಂದಿಪ್ಪೇರು ಕೆಲವದಾಗ್ಲು ಪಿರಾವುಡು ಕುಲ್ಲೊಂದು ಮೂಳೋರಿ ಮರ್ಲೆ ಪ್ರೀತಿದ ಬಗ್ಗೆ ಬಗ್ಲೊಂದುಳ್ಳೆ ಈಯ ನನ್ನ ಬುಡ್ ಪೂಜಾತ ಚಿನ್ನು ನೆಕ್ಕದ ಆಯ್ತ ಅಂತ ದಾಣೆ ಮಲ್ಪುಲೆಕ್ಕಲ್ಲ ಅದಕ್ಕೋಸ್ಕರ ಐಕ ದಾಣೆ ಮಲ್ಪುಲೆಕ್ಕಲ್ಲ ಅಂಡ ಜೋಕ್ಲೆಗೆ ನಮ್ಮ ಎಂಚ ಉಳ್ಳನ ಅಂಚ ಐಡ್ದು ಐನಾತ್ ಜೋಕ್ಲೆಗೆ ಮೊಬೈಲ್ ಹಿಡ್ದು TV ಹಿಡ್ದು ಪಿದಾಯಿ ಬರ್ತದೆ ಪ್ರಕೃತಿ ಗೊಬ್ಬರ ಬಿಡ್ಲೆ ಪ್ರಕೃತಿದ ಪ್ರೀತಿ ಈ ಪಾಟೆ ಲೋಟೆ ತಟ್ಟೆಡು ಪರಿಸರ ರಕ್ಷಣೆ ಮಲ್ಪುಣೆ ಹತ್ತು ಬಾಲೆ ಒಂಜಿ 10 ದೈ ನಡ್ಲ ದುಂಬುದಾಕ್ಲ ನಡೆದದ ನಮ್ಮ ಕೊಯ್ದು ತಿನ್ಪುಣೆ ಇಲ್ಲ ನಡ್ದು ಬಿಡ್ಲ ನನ್ನ ತಕ್ಲ ತಿನ್ನಾಡು ಪ್ರಬಂಧ ಸ್ಪರ್ಧೆ ಬಡ್ಚಿ ಓಲ ಬಡ್ಚಿ ನಿನ್ನ ಇಂದು ಬೋಡಾಯನೆ ಪ್ಲಾಟ್ಫಾರ್ಮ್ ಹೀರೋ ಪ್ರಾಕ್ಟಿಕಲಿ ಝೀರೋ ಅಂಡ ನಮ್ಮ ಸಮಾಜ ಒರಿ ಪೂಜಿ ಬಂದುಲೆ ಐಕೆ ಪ್ರಾಕ್ಟಿಕಲಿ ಹೀರೋ ಏರೇ ಗೊತ್ತು ಇನಿ ಲಯನ್ಸ್ದ ಕಾರ್ಯಕ್ರಮ ಈ ಅಂಕಲ್ನ ಕಾರ್ಯಕ್ರಮಕ್ಕೆ ಬತ್ತ ಕುಲು ನಂಚಿನ ಒಂಜಿ ಬಾಲೆ ಎಲ್ಲ ಪ್ರಧಾನಮಂತ್ರಿಯ ಮುಖ್ಯಮಂತ್ರಿ ಆದ ಬರಿಯರ ಬಲ್ಲಿದಾಯೇ ಅಂಚಿತ್ತನ ಆಸೆ ಈ ಒಂದು ನಮ್ಮ ಜೋಕ್ಲೇನ ಮಲ್ಲ